ಮಾತ್ರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಇನ್ನಿತ ತುಳು ಕಬಿತೆಲೆನ ಪೊರ್ಲ ಕಂಠದ ಕಜ್ಜಗು ಚಾವಡಿಡು ಸೇರ್ದಿನ ಮಾತ ಬಿನ್ನೆರೇನು ಪದ ಪನಿಯರೆ ತಯಾರಾದ ಕುಲ್ಲಿದಿನ ಮಾತ ಕವಿ ಕವಿಯತ್ರೆಯರೇನು ಮನಸ್ಸು ನಿಲಿಕೆ ನಿಲಿಕೆದು ಮೋಕೆಡು ಮೋಕೆಡು ಸೊಲ್ಮೆ ಸಂದಾವೊಂದುಲ್ಲೆ. ಅಂಚನೆ ತೂಪಿ ಕಣ್ಣು ಕೇನುನ ಕೆಬಿ ತಾಟಿ ಬೊಟ್ಟುನ ಕೈ ಮೊಕ್ಲು ಮಾತ ಇಜ್ಜಂದೆ ಈ ಒಂಜಿ ಲೇಸ್ ರೈಸರೆ ಸಾಧ್ಯ ಇಜ್ಜಿ. ಸೇರ್ದಿನ ಮೋಕೆದ ಮಾತ ಬಂದುಲೆ ನಿಕ್ಲೆಗ್ ಸ್ವಾಗತ ಮಲ್ತೊಂದು ಇನ್ನಿತ ಈ ಕವಿ ಗೋಷ್ಠಿನ ಆರಂಭ ಮಲ್ತೊಂದುಲ್ಲ. ಮೊಕ್ಲು ಮಾತ ಇತ್ತನ ಮಾತ್ರ ಒಂಜಿ ಲೇಸ್ ರೈಸರೆ ಸಾಧ್ಯ. ಮೊಕ್ಲೇನು ಮಾತ ನಾನು ನಾನು ಎದ್ಕೊಂಡು ಇನ್ನಿತ ಈ ಕವಿತೆದ ಕಜ್ಜದ ಕವಿಗೋಷ್ಠಿದ ಗುರಿಕಾರ್ಮೇನು ವಯಸ್ಸೊಂದಿಪ್ಪನಾರು ಸದಾನಂದ ನಾರಾವಿ ಮೇರು ತುಳು ಪೊನ್ನನ ಪೊರ್ಲ ಕಂಠದ ಮೋನೆನು ಕುಂಕುಮದ ಬೊಟ್ಟು ದೀಂಡ ಮೋನೆ ಅವೇತು ಪೊರ್ಲಾಪುಂಡೋ ಅಂಚ ಪೊರ್ಲಾಪಿನಿ ಈ ಕಜ್ಜದ ಗುರ್ಕಾರ್ಮೇಡು ಸದಾನಂದ ನಾರಾವಿ ಮೇರೆಗೆ ಈ ಗುರ್ಕಾರ್ಮೆ ವಯಸ್ಸಿನಕ್ಕೆ ಸ್ವಾಗತ ಪಣ್ಣೊಂದು. ಇನ್ನಿತ ಈ ಚಾವಡಿಡು ಕಾವ್ಯದ ತಂಪು ಗಾಳಿನ ಬೀಜಾದ ಮಾತೆರ್ನ ಮನಸ್ಸು ಆ ಗಾಳಿಗೆ ತೇಲ್ಲೆಕ್ಕ ಮಲ್ಪೆರ ಉಲ್ಲೇರ ಮಾತಾ ಪದ ಪನ್ಪಿನ ಕಬಿಕುಲು ಅಕ್ಲೆಗ್ಲ ನಮ್ಮ ಸ್ವಾಗತ ಮಲ್ತದು. ಈ ಕವಿಗೋಷ್ಠಿ ಮೂಜಿ ಪಂತ್ಯಡು ನಡಪೆರುಂಡು. ಸುರುತ ಪಂತ್ಯಗ್ ಯಾನ್ ಕವಿಕ್ಲಾಯಿನ ವಿಜಯ್ ಕುಮಾರ್ ಭಂಡಾರ್ಲು, Shrimati Sudha Nagesh, Yashwant D S, Raymond D Cunha, Rajesh Shettidota, Badruddin Kuloor ಮೊಕ್ಲೇನ ಮಿತ್ತ ಚಾವಡಿಗ ಲೆತ್ತೊಂದುಲ್ಲೆ. ಸುರುತ ಪಂತ್ಯಗು Vijay Kumar Bhandari, Shrimati Sudha Nagesh, Yashwant D S, Raymond D Cunha, Rajesh Shettidota, ಬಕ್ಕ ಬದ್ರುದ್ದೀನ್ ಕೂಳೂರು ಮಕ್ಕಳೇನು ಮಿತ್ತ ಚಾವಡಿಗೆ ಅನ್ನ ಎದ್ಕೊಂದುಲ್ಲೆ. ಕವಿಗೋಷ್ಠಿದ ಸುರುತ ಪಂತೇಡು ನಮ್ಮೊಟ್ಟಿಗೆ ಉಲ್ಲೇರು ವಿಜಯ್ ಕುಮಾರ್ ಭಂಡಾರ್ಲು, ಬಕ್ಕ ಶ್ರೀಮತಿ ಸುಧಾ ನಾಗೇಶ್, ಯಶವಂತ್ ಡಿ ಎಸ್, ಅಂಚನೆ ರೇಮಂಡ್ ಡಿ ಕುನ್ನ, ಅಂಚನೆ ರಾಜೇಶ್ ಶೆಟ್ಟಿದೋಟ, ಬೊಕ್ಕ ಬದ್ರುದ್ದೀನ್ ಕೂಳೂರು. ಈ ವೇದಿಕೆಡು ಸೇರ್ದಿಪ್ಪುನ ಮಾತಾ ಕವಿಕ್ಲೆಗ್ ಗುಲಾಬಿ ಪೂ ಕೊರ್ದು ಸ್ವಾಗತ ಮಲ್ಪೊಡು ಪಂದೆಯನ್ ಕಾವಿ ಕೃಷ್ಣದಾಸ್ ಮೇರೆ ಕೇನೊಂದುಲ್ಲೆ. ಕಾವಿ ಕೃಷ್ಣದಾಸ್ ಸರ್ ಬತ್ತಿನ ಮಾತಾ ಕವಿಕ್ಲೆಗ್ ಗುಲಾಬಿ ಪೂ ಕೊರ್ದು ಸ್ವಾಗತ ಮಲ್ಪೊಡು ಪಂದೆಯನ್ ಕೇನೊಂದುಲ್ಲೆ ಸರ್. ನಮ್ಮ ಇತ್ತೆ ಕವಿಗೋಷ್ಠಿನ ಆರಂಭ ಮಲ್ಪನ ಪೊರ್ತು ನಮ್ಮೊಟ್ಟಿಗೆ ಸುರೂತ ಪಂತ್ಯದ ಕವಿಗೋಷ್ಠಿಡು ಆಜು ಜನ ಕವಿಕಲು ಪಾಲ್ ಪಡೆತಾರೆ. ಮಾತ್ರೆಲ್ಲ ನಮ್ಮ ಸ್ವಾಗತ ಮಲ್ತ ನಮ್ಮೊಟ್ಟಿಗೆ ಮಸ್ತ್ ಹಿರಿಯರಾದ ಒರಿ ಕವಿ ಪತ್ರಕರ್ತೆ ಸಂಘಟಕರಾದ ಪುತ್ತೂರು ಬೊಕ್ಕ ಇಟ್ಟೆಲ್ ತುಳುಕೂಟ ನೆತ್ತ ಗುರುಕಾರ್ಯರಾದ ಪೂವರಿ ಪತ್ರಿಕೆದ ಸಂಪಾದಕರಾದ ಸಾಹಿತ್ಯ ಕ್ಷೇತ್ರದ ಸುಮಾರು ಪ್ರಶಸ್ತಿ ಪುಗರ್ತಿನ ಪಡೆಯಿನ ವಿಜಯ್ ಕುಮಾರ್ ಭಂಡಾರ್ಲೊಲ್ಲೇರು ಆರಿಗೆ ಈ ಕವಿಗೋಷ್ಠಿಗೆ ಸ್ವಾಗತ ಮಲ್ತದೆ. ಸುರೂತ ಕವಿತೆನ ವಾಚನ ಮಲ್ಪಡು ಪಂದ ಸರ್ಗ್ ಕೇನೊಂದುಲ್ಲೆ. ಮೋಕ್ಯದ ಬಂದುಲೆ ಇನ್ನಿತ ಈ ಪೊರ್ಲಕಂಠದ ಲೇಸುಗು ಏನಾನು ಲೆತ್ತನಂಜನ ಎನ್ನ ಮಲ್ಲ ಇಷ್ಟೇ ಮೋಕ್ಯದ ರಗಿಡ್ಕಿದ್ದು ಆರೆನ ಕೊಂಡಾಟದ ಲೆಪ್ಪುಗು ಹೋಗೊಂದು ಇಡೆಗೆ ಬೈದೆಯನು ದುಂಬತ್ತ ಆರನ ಇನ್ನಿತ ಇನಿ ಬಿಡುಗಡೆ ಐನಂಚಿನ ಇರತ್ತೊಂದನ ಗ್ರಂಥಗು ಆರೆಗೆ ಉಡಲಿಂಜಿನ ಎಡ್ಡೆಪನ್ನು ತಂದಾವೆ. ಇನಿ ಇನ್ನಿತ ಈ ಉರಳಕೂಟದ ಗುರುಕಾರನಂಚಿನ ಸದಾನಂದ ನಾರಾವಿ ಅಂಚನೆ ಗದ್ದಿಗಡೆ ಕುಲನಕಲು ಅಂಚನೆ ತೀರ್ಥ ಕೆ ಕೆವಿ ಕೊರ್ಪುನಂಚಿನ ಮಾತ ಎನ್ನ ಮಾತ ಆತ್ಮೀಯರಿಗೆ ಇಷ್ಟರಿಗೆ ಸುರುಟು ಸೊಲ್ಮೆ ಸಂದ ಒಂದು ಎನ್ನ ಕವಿತೆಯನ್ನು ಎಕ್ಲ ದುಂಬು ದಿಯರೆಗ್ ಉಂತುಂದೆ. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಕೋ ಕಾಕೋ ಕೋ ಕಾಕೋ ಕಕ್ಕೆ ಕಡೆರಂಡು ಇಲ್ಲಡೆ ಬಿನ್ನೆರು ಬರ್ಪೇರು. ಕಕ್ಕೆ ಕಡೆರಂಡು ಇಲ್ಲಡೆ ಬಿನ್ನೆರು ಬರ್ಪೇರು. ಬಿನ್ನೆರು ಬರ್ಪೆ ಕುಸಿಟು ಜೋಕುಲು ಲಾಗಪ ಆಡುವೇರು. ಬಿನ್ನೆರು ಬರ್ಪೇರು ಕುಸಿಟು ಜೋಕುಲು ಲಾಗಪ ಆಡುವೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಗುರ್ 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 ದಿಕ್ಕೆಲು ಸೂ ಕೊರೆತುಂಡ ಬಿನ್ನೆರು ಬರ್ಪೇರು. ದಿಕ್ಕೆಲು ಸೂ ಕೊರೆತುಂಡ ಬಿನ್ನೆರು ಬರ್ಪೇರು. ಬಿನ್ನೆರು ಕೈಕಾರ ದೆಕ್ಕೆರೆ ಕಲ್ಲ ಮರ ಇಡು ನೀರು ದೀಪೇರು. ಬಿನ್ನೆರು ಕೈಕಾರ ದೆಕ್ಕೆರೆ ಕಲ್ಲ ಮರ ಇಡು ನೀರು ದೀಪೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಪುಚ್ಚೆ ಮೋನೆ ದೆಕ್ಕುಂಡ ಬಿನ್ನೆರು ಬರ್ಪೇರು. ಪುಚ್ಚೆ ಮೋನೆ ದೆಕ್ಕುಂಡ ಬಿನ್ನೆರು ಬರ್ಪೇರು. ಬಿನ್ನೆರು ಬತ್ತೇರುಂಡ ಜೋಕ್ಲು ಮೀಟಾಯಿ ಕೊನ ಪೇರು. ಬಿನ್ನೆರು ಬತ್ತೇರುಂಡ ಜೋಕ್ಲಿಗೆ ಮೀಟಾಯಿ ಕೊನ ಪೇರು. ಇಲ್ಲದಪ್ಪೆ ಕುಲ್ಯರೆ ಪಜೆ ಪಾಡ್ದು ದಾ ನನ್ನಂದಕ್ಕೆ ಏನುವೇರು. ಇಲ್ಲದಪ್ಪೆ ಕುಲ್ಯರೆ ಪಜೆ ಪಾಡ್ದು ದಾ ನನ್ನಂದಕ್ಕೆ ಏನುವೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಕೋರ್ಲು ಪಾತೆರಿಯಂಡ ಇಲ್ಲಗ ಬಿನ್ನೆರು ಬರ್ಪೇರು. ಕೋರ್ಲು ಪಾತೆರಿಯಂಡ ಇಲ್ಲಗ ಬಿನ್ನೆರು ಬರ್ಪೇರು. ಬಿನ್ನೆರು ಬತ್ತೇರುಂಡ ಹೊಸ ಕುಂಟಂಗಿ ಕೊನಪೇರು ಕೊನವೇರು. ಬಿನ್ನೆರು ಬತ್ತೇರುಂಡ ಹೊಸ ಕುಂಟಂಗಿ ಕೊನವೇರು. ಸುಖ ಕಷ್ಟ ಕೇಂಡಿನಪ್ಪೆ ಪರಿಯರೆ ಬೆಲ್ಲ ನೀರು ಕೊರುವೇರು. ಸುಖ ಕಷ್ಟ ಕೇಂಡಿನಪ್ಪೆ ಪರಿಯರೆ ಬೆಲ್ಲ ನೀರು ಕೊರುವೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಬಿನ್ನೆರು ಬತ್ತೇರುಂಡ ಅಜ್ಜರು ಬೋಂಟೆ ದೇರುವೇರು. ಬಿನ್ನೆರು ಬತ್ತೇರುಂಡ ಅಜ್ಜರು ಬೋಂಟೆ ದೇರುವೇರು. ಅಕಲು ಕುಲ್ಯರುಂಡ ಅಜ್ಜಿ ಅಡ್ಡೆ ಗರಿ ಅಡ್ಡೆ ಗರಿ ಪಾಡುವೇರು. ಅಕಲು ಕುಲ್ಯರುಂಡ ಅಜ್ಜಿ ಅಡ್ಡೆ ಗರಿ ಪಾಡುವೇರು. ಅಜ್ಜೆ ಕೊನತಿ ಮುರ್ಗೋಣ ಅಜ್ಜಿ ಕಜ್ಪು ಮಲ್ತು ಬಲಸುವೇರು. ಅಜ್ಜೆ ಕನತಿ ಮುರ್ಗೋಣ ಅಜ್ಜಿ ಕಜ್ಪು ಮಲ್ತು ಬಲಸುವೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಬಿನ್ನೆರು ಬತ್ತೇರುಂಡ ಇಲ್ಲ ನಾಯಿ ಕೊರೆಪುವ. ಬಿನ್ನೆರು ಬತ್ತೇರುಂಡ ಇಲ್ಲ ನಾಯಿ ಕೊರೆಪುವ. ಅಕಲು ಇತ್ತುಂಡು ಅಕಲು ಇತ್ತುಂಡ ಜೋಕುಲು ಇಲ್ಲು ಜಾಗರಣೆ ಕೊಳ್ಳುವ. ಅಕಲು ಇತ್ತೇರುಂಡ ಜೋಕುಲು ಇಲ್ಲು ಇಲ್ಲು ಜಾಗರಣೆ ಕೊಳ್ಳುವ. ಅಜ್ಜಿ ಅಜ್ಜಿಯರು ಕತೆ ಸಂಧಿ ಪಾರ್ದನ ಪನುವೇರು. ಅಜ್ಜಿ ಅಜ್ಜಿಯರು ಕತೆ ಸಂಧಿ ಪಾರ್ದನ ಪನುವೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಬಿನ್ನೆರು ಪಿದಾಡುಂಡ ನೂಕಡ್ಡೆ ತಮ್ಮನ ಪಾಡುವೇರು. ಬಿನ್ನೆರು ಪಿದಾಡುಂಡ ನೂಕಡ್ಡೆ ತಮ್ಮನ ಪಾಡುವೇರು. ವನಸಾನಗ ತಿನಿಯರ ಎದುರು ಬೂಲ್ಯ ದೀವೇರು. ವನಸಾನಗ ತಿನಿಯರ ಎದುರು ಬೂಲ್ಯ ದೀವೇರು. ಕುಟುಂಬದಕ್ಕಲು ಒಂಜಾದು ಖುಷಿ ಪಟ್ಟನುವೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಕಕ್ಕೆ ಕಡೆರಂಡು ಬಿನ್ನೆರು ಬರ್ಪೇರು. ಕವನನ್ನು ವಾಚನ ಮಾಡ್ತಾರೆ. ವಂದನೆಗಳು ಸರ್. ನನ್ನ ದುಂಬುಗು ಶಾರದಾ ಪ್ರೌಢಶಾಲೆ ಪಾಣೇರು ಮುಲ್ಪದ ಶಿಕ್ಷಕಿಯಾದ ಜೋಕ್ಲಿನ ಶಾರದಾವಾಣಿದ ಸಂಪಾದಕರಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರಾದ ಸಾವಿತ್ರಿಬಾಯಿ ಪುಲೆ ಪುಗಾರ್ತೆಗೆ ಪಾತ್ರರಾಯಿನ ಸುಧಾ ನಾಗೇಶ್ ಮೇರೆ ದುಂಬದ ಕವನ ವಾಚನ ಮಾಲ್ಪಾಡು ಪಂದಕ್ಕೆ ಏನೊಂದಿಲ್ಲ. ಮತ್ತ ಮೆಡುಪುನ ಮಾತ ಪೆರ್ಮೆದ ಕವಿಕುಲೆ ಬಯತ್ತು ಸೇರಿದ ಮಾತ ತುಳುವಪ್ಪ ಜೋಕುಲೆ ಲೆಕ್ಕಿಲಿ ಮಾತಿರೆಗ್ಲ ಎನ್ನ ಎಡ್ಡೆಪುಲ್ ಬನೊಂದು ಒಂಜಿ ಕವಿತೆನು ಓದೊಂದುಲ್ಲ. ಕವಿತೆದ ಪುದರು ಎನ್ನ ಅಂಗಾಲ್ಪು. ಎನ್ನೊಂಜಿ ಅಂಗಾಲ್ಪು ಕೋಡಿ ಎತ್ತೋಡು ತುಳುವಪ್ಪೆನ ನಿರೆಲೆಡೆ ಯಾನುಪ್ಪೋಡು ತುಳು ಬಾಸೆನೆ ಎನ್ನ ಉಸುಲಾವೋಡು ಅಲೆ ಮಟ್ಟೆಲೆಡೆ ಯಾನು ಮಣ್ಣಾವೋಡು ಅಲೆ ಮಟ್ಟೆಲೆಡೆ ಯಾನು ಮಣ್ಣಾವೋಡು ಎನ್ನೊಂಜಿ ಅಂಗಲ್ಪು ಕೋಡಿ ಎತ್ತೋಡು. ಬಾಸೆ ಬರೆವುಲು ರಾಜ ಗದ್ದುಗೆಡು ಮೆರೆವೊಂದು ಅಲೆ ಪುದರ್ ಅಕ್ಕೊಸದ ಮಿತ್ತೇರೋಡು ಸರ್ವ ಧರ್ಮದ ಸಾರು ಜಿಂಜಾಯಿ ಕೊಡಿಯಡಿಟ್ಟು ಸಂತಸು ತೆಲ್ಕೆ ತಮಿಳೊಂದುಪ್ಪೋಡು ಎನ್ನೊಂಜಿ ಅಂಗಾಲ್ಪು ಕೋಡಿ ಎತ್ತೋಡು. ನೆಲತ ಸತ್ಯೊಲು ಕಾರ್ನಿಕೊನು ಮರೆಪಾದು ಮಾರಿ ಸೀಕಲೆನು ತಟ್ಟು ಪಾರಾವೋಡು ದುಡಿ ತಾಸೆ ತೆಂಬರೆಗು ಪೊಸದೇಕಿ ಬತದು ಕರ್ಸಲದ ಕೊಡಿ ಟೆಂಕ್ಲಿಗು ಅಭಯಾವೋಡು ಎನ್ನೊಂಜಿ ಅಂಗಾಲ್ಪು ಕೋಡಿ ಎತ್ತೋಡು. ಯಾನು ಎನ್ನವು ಪನ್ಪಿ ಮಲ್ಲಾದಿಗೆ ಅಡರಂದೆ ಯಾನು ಎನ್ನವು ಪನ್ಪಿ ಮಲ್ಲಾದಿಗೆ ಅಡರಂದೆ ನಮ ನಮ್ಮಂದು ಪನ್ಪಿ ತಮಿರಿಯಾವೋಡು ಒವ್ವೆ ಕಷ್ಟಲು ಬತ್ತಂಡ ತುಳುವೆರೆಗು ತಾಂಗ್ ತರ್ಕೆಲು ಕೊರ್ಪಿ ಮರ್ಗಿಲಾವೋಡು ಎನ್ನೊಂಜಿ ಅಂಗಾಲ್ಪು ಕೋಡಿ ಎತ್ತೋಡು. ನಂಜಿ ಮಚ್ಚರೊಲು ಕಾರಡಿತ ದೂಲಾದ್, ನಂಜಿ ಮಚ್ಚರೊಲು ಕಾರಡಿತ ದೂಲಾದ್, ಒಪ್ಪ ಪುಟ್ಟಿಲೆಕೋ ನಮ ಬದುಕೊಡು. ಬೇದ ಬಾಮದ ಕರ್ಗತ್ತಲೆ ದೂರಾಪಿ, ಬೇದ ಬಾಮುದ ಕರ್ಗತ್ತಲೆ ದೂರಾಪಿ, ಗೇನೋದ ತುಡರ್ನಪ್ಪೆ ಅರ್ಲಾವೊಡು, ಗೇನೋದ ತುಡರ್ನ ಅಪ್ಪೆ ಅರ್ಲಾವೊಡು. ಅವಕಾಶ ಮಾಡಿಕೊಡ್ ಮಲ್ತುಕೊರ್ನ ಅಂಗ್ಲ ರಘು ಇಡ್ಕಿದುಗ್ಲ ಅರ್ನ ಬಡೇದಿ ಮೋಕ್ಯದ ಬಡೇದಿ ವಿದ್ಯಮ್ಮಗ್ಲ ಸೊಲೈತು ಸಲ್ಮೆ ಸಂತ ಒಂದು ಎನ್ನ ಕವಿತಿನ ಅಂತ ಒಂದಲ್ಲೇ ಮಾತಿರೆಗ್ಲು ಸಲ್ಮೇಲೆ. ಆಯ್ನಾತ್ ಬೇಗ ಇರ್ನ ಅಂಗಲ್ಪು ನೆರವೇರಡು ಪಂದು ಪ್ರಾರ್ಥನೆ ಮಾಡ್ತದೆ. ದುಂಬಾಗ ತುಳು ಕನ್ನಡ ಕೊಂಕಣಿ ಭಾಷೆಡ್ ಬರವಣಿಗೆಡ್ ಬರೆಯೊಂದಿಪ್ಪನ ಹನಿಗವನ ಸಂಕಲನ ಬೊಕ್ಕ ಕೊಂಕಣಿ ಕವನ ಸಂಕಲನ ಬರೆದು ನಾಟಕ ನಿರ್ದೇಶನ ಬೊಕ್ಕ ಸಾಹಿತ್ಯದ ನಾನಾ ವಿಭಾಗಡ್ ತಮ್ಮನ್ನು ತಾನು ತೊಡಗಂಚಿನ ಯಶವಂತ ಡಿ ಎಸ್ ಮೇರು ದುಂಬದ ಕವನ ವಾಚನ ಮಲ್ಪಡು ಪಂದಕ್ಕೆ ಏನಂದರು. ಎನ್ನ ಕವನದ ಶೀರ್ಷಿಕೆ ರಾತ್ರಿ 12 ಗಂಟೆ. ರಾತ್ರಿ 12 ಗಂಟೆ, ರಾತ್ರಿ 12 ಗಂಟೆ, ಚಳಿ ಮೈಯಂಡಡುಗೊಂದು ಮಾಂತ ನಿಶಬ್ದ, ಬಾಕಿಲು ಬೊಟ್ಟಿನ ಬಾಜನ ದಕ್ಕಿನ ಶಬ್ದ. ಅಮ್ಮ ವಿದೆಯಡೆ ಬಾಕಿಲು ಬೊಟ್ಟಿಯರು, ಅಪ್ಪ ಓಡಿಗೆ ನಡುಗುನ ನಾಲಾಯಿಡು ಜೋಕ್ಲೇಶ್ವರು, ಅಪ್ಪನ ಮಂಡೆಡು ಸೈತಿನ ಕುಲೆ, ಅಮ್ಮೆರನ ಮನಸ್ಸುಡು ಕಲ್ವೆರೆ ಕಾಟು, ಅಮ್ಮೆರೆ ಕೈಟು ಸೋಂಟೆ, ಅಪ್ಪನ ಕೈಟು ಜೋಕುಲು. ಸೈತಿನಕ್ಲೆ ಉಪ್ಪದ್ರೆ ಭೂತ ನಲ್ತೊಂದುಂಡು, ಇದ ಈ ಪೋವಡೆ ಭೂತ ಪೆಟ್ಟು ಹಾಕು. ಬಡಿದಿ ಬುಲಿಪು ಜೋಕ್ಲೆ ಬುಲಿಪು, ಓಡಿದ ಕುಲ್ಲುಂಡ ಕಳುವೇರು ಬಾಕಿಲು ದರ್ಪುವೇರು, ಬೊಬ್ಬೆ ಪಾಡುಗನ ಉಲೈಡೆ ದಮ್ಮು ಖಾಲಿ, ಮೊಬೈಲ್ ತಿರ್ಗಾಗನ ಮಂಡೆನೇ ಬಲಿಪುಚಿ, ಶರೀರ ಕುಂಬಾರನಗ ಬೈ ನೀರು ಬೆಗರು ತೆರಿಯಂದೆ ಒಟ್ಟೊಟ್ಟಿಗೆ ಮೇಲಡೆ ಜಪ್ಪುನಗ ಪೆರ್ಪ ಶಬ್ದ ಪಿದಾಯಿ ಬೊಲ್ಪು ಪಾಡಿಯರು. ತೂನಗ ತೂನಗ ಕಂಡು ಪುಚ್ಚೆ ಪುರಳೊಂದಿತ್ತಂಡು ಮಾಸದ ಏಲು ದೊಂಡೆಗೆ ತಿಕ್ಕೊಂದು. ಸೊಲ್ಮೆ ಸೊಲ್ಮೇಲೆ ಸರ್. ನನ್ನ ದುಂಬಾಗ ಪಿಂಗಾರ ಪತ್ರಿಕೆದ ಸಂಪಾದಕರಾದ ಅನೇಕ ವೆಬ್ಸೈಟ್ದ ಸಂಪಾದಕರು ಕೂಡ ಅದು ಕನ್ನಡ ಬೊಕ್ಕ ಕೊಂಕಣಿ ಭಾಷೆಡ್ ಬರೆಯೊಂದಿಪ್ಪನ ಮಿತ್ರ ರೇಮಂಡ್ ಡಿಂಕುಣ್ಣ ಮೇರೆಗೆ ಕವನ ವಾಚನ ಅಲ್ಪಡು ಪಂದಕ್ಕೆ ಏನಂತಾರೆ. ಮಹಾಭಾರತದ ಯುದ್ಧ ಮುಗಿಬಿಟ್ಟಿಗೆ ಅರ್ಜುನೆ ಮನಸ್ಸಿನ ಎಣ್ಣೆಗೆ ನನ್ನ ಕೃಷ್ಣನ ಅಗತ್ಯ ಇಜ್ಜಿ ರಥೊಡ್ದು ಜತದ್ದು ಪಾಡು ಅಂದು ಭಾರಿ ಆಲೋಚನೆ ಮಲ್ತ ಇತ್ತೆಗೆ. ಅವಾಗ ಕೃಷ್ಣ ಅರ್ಜುನ ಪಂಡಿಗೆ, ಅರ್ಜುನ ಜತದ್ದು ಪೋ ಯಾನ್ ಬೊಕ್ಕ ಜಪ್ಪು ಅಂದು ಅಂಡಲ ಇಜ್ಜಿ ಈರು ಜಪ್ಪಲೆ ಈರು ಸುರುಕು ಜಪ್ಪಲೆ ಉಂಟೆ. ಈಗ ಧರ್ಮರಾಯ ಪಂಡಿಗೆ ದಾದಾಂಡಲ ಕಾರಣ ಇಜ್ಜಂದೆ ಕೃಷ್ಣರು ಪನೆ ವಾಸುದೇವ ಪನೆ ಜಪ್ಪು ಮಾರೆ ವಂಡಿಗೆ ಅಂಚ ಅರ್ಜುನೆ ಸುರುಕು ಜತ್ತೆ ಒಂಚೂರು ದೂರ ಪೋಯ್ಬಿಟ್ಟಕ್ಕೆ ಕೃಷ್ಣೆಲ್ಲ ಜತ್ತದು ಒಂಜಿ 4 ಅಜ್ಜೆ ಅಂಚಿ ಪೋನಾಗ ಇಡೀ ರಥಕ್ಕೆ ಸೂಪತ್ತದು ಪೊತ್ತದು ಪಂಡಿಗೆ. ಅಯ್ಯೋ ಕೃಷ್ಣ ಒಂದು ದಾದ ಅಂದ ಅರ್ಜುನ ಕೆಂಡಿಗೆ, ನಿನ್ನ ಮಿತ್ತು ಭಾರಿ ಪ್ರಯೋಗಗಳು ಆದಿತ್ತುಂಡು ಬೇತೆ ಬೇತೆ ನಮ್ಮಡಿದ ಈ ಸೆಕ್ಕಲು ಅವು ಪತ್ತರೆ ಯಾನ ದೇವ ಸಂಕಲ್ಪದ ಇತ್ತು ಮಾತ್ರ ಆತುಜಿ ಅಂತೆ ನಿನ್ನ ಜಪ್ಪಾರೆ ಬಣ್ಣಿ ಈ ಏಪಡ ನಂಬಿಕೆ ದೀವೋಡು ನಿಕ್ಕ ನಾಲ ಬುದ್ಧಿಮತ್ತಿ ಜತ್ತ ಬಂಡಿಗೆ. ನಂಗೆ ದೇವರನ್ನ ಆಲೋಚನೆ ಬರ್ಪರು ಕಷ್ಟ ಬಂದಾಗ ಮಾತ್ರ, ಸುಖ ಬಂದಾಗ ಅಂತ ಕಷ್ಟ. ಅಂಚ ದೇವರೇ ಕಾಯಿ ಕಡೆವು ಅನ್ನೋ ಒಂದೊಂಜಿ ಕವಿತೆ. ದೇವರ್ನ ಕಾಯಿ ಕಡೆವು ಒಂದು ಕಾಯಿ ಕಡೆ ಒಂದುಲ್ಲೇರು ದೇಬೇರು ಕಾಯಿ ಕಡೆ ಒಂದುಲ್ಲೇರು ದೇಬೇರು ಊರೊರ್ಮೆ ತೂವೊಂದುಲ್ಲೇರು ಕಾಯಿ ಕಡೆ ಒಂದುಲ್ಲೇರು ದೇವೇರು ಊರೊರ್ಮೆ ತೂವೊಂದುಲ್ಲೇರು ಬರ್ಸದ ಬಕ ಬೆನ್ನಿಯ ಬೆನ್ನಿದ ಬಕ ಬರ್ಸ ಬರ್ಪುನ ಬರ್ಸದ ಬಕ ಬೆನ್ನಿಯ ಬೆನ್ನಿದ ಪಕ ಬರ್ಸ ಬರ್ಪುನ ಬಿತ್ತು ಬಿತ್ತದು ನಮ ಜಪ್ಪುನ ಬಿತ್ತು ಬಿತ್ತದು ನಮ ಜಪ್ಪುವ ಪುಲ್ಯ ಕೊಡು ತೂಪ ಅವು ಕೊಟ್ಟಿವ ಪುಲ್ಯ ಕೊಡು ತೂಪ ಅವು ಕೊಟ್ಟಿವ ಕಾಯಿ ಕಡೆ ಒಂದುಲ್ಲೇರು ದೇವೇರು ಊರೊರ್ಮೆ ತೂವೊಂದುಲ್ಲೇರು ಗೊಂಡೆದುಲೈ ನಾಡೊಂದು ಗೊಂಡೆದುಲೈ ನಾಡೊಂದು ಕೆಲೆಂಜಿ ಕೊನೈನಿ ತುಂಬೊಂದು ಗೊಂಡೆದುಲೈ ನಾಡೊಂದು ಕೆಲೆಂಜಿ ಕೊನೈನಿ ತುಂಬೊಂದು ಏಪ ತೊಡ್ಡೆ ಮಲ್ತಿನಿ ಕುಲೊಂದು ಏಪ ತೊಡ್ಡೆ ಮಲ್ತಿನಿ ಕುಲೊಂದು ಚೀಪೆದಾನೆ ಮರ್ದುದಾನೆ ಬೇನೆ ಬೆಸರುಗಾವೊಂದು ಕಾಯಿ ಕಡೆ ಒಂದುಲ್ಲೇರು ದೇವೇರು ಊರೊರ್ಮೆ ತೂವೊಂದುಲ್ಲೇರು ಕಾಯಿ ಕಡೆ ಒಂದುಲ್ಲೇರು ದೇವೇರು ಊರೊರ್ಮೆ ತೂವೊಂದುಲ್ಲೇರು ತುಡರು ಪೊತ್ತಾದು ಬಲ್ಪು ಪಾಡೊಂದು ಕಾಂಡೆ ಬಯ್ಯ ಮಲ್ಪಿನ ಭಾಸ್ಕರೇ ತುಡರೆ ಪೊತ್ತಾದು ಬಲ್ಪು ಪಾಡೊಂದು ಕಾಂಡೆ ಬಯ್ಯ ಮಲ್ಪಿನ ಭಾಸ್ಕರೇ ನಮಕ್ ಆಶ್ರಯ ಅಭಯ ಕೊರಿಯಡ ಗಿರಾಣೋಡು ನಿದ್ರೆಲ ಮಲ್ಪುಡು ಕಾಂಡೆ ಬಯ್ಯಡು ಕಾಂಡೆ ಬಯ್ಯ ಮಲ್ಪಿ ಭಾಸ್ಕರೇ ಗಿರಾಣೋಡು ನಿದ್ರೆಲ ಮಲ್ಪುಂಡು ಕಾಯಿ ಕಡೆ ಒಂದುಲ್ಲೇರು ದೇವೇರು ಊರೊರ್ಮೆ ತೂವೊಂದುಲ್ಲೇರು ಕುಕ್ಕು ತಿನ್ನಾಡು ಗೋಂಕು ತಿನ್ನಾಡು ಕುಕ್ಕು ತಿನ್ನಾಡು ಗೋಂಕು ತಿನ್ನಾಡು ಕೈಕಂಜಿ ಕಾಯಿ ಕಡೆದು ಕೊರಂಟ್ ಬೀಜ ದೆತ್ತಡ ಸೌಖ್ಯ ಕೈಕಂಜಿ ಕಾಯಿ ಕಡೆದು ಕೊರಂಟ್ ಬೀಜ ದೆತ್ತಡ ಸೌಖ್ಯ ನಮಕ್ ದೇಬೇರೆ ಮಹಿಮೆ ತೆರಿದಡ ನಮಕ್ ದೇವರೇ ಮಹಿಮೆ ತೆರಿದಡ ನಡೆನುಡಿக்கு ಅವೇ ಮುಖ್ಯ ನಡೆನುಡಿக்கு ಅವೇ ಮುಖ್ಯ ಕಾಯಿ ಕಡೆ ಒಂದುಲ್ಲೇರು ದೇವರು ಊರೊರ್ಮೆ ತೂವೊಂದುಲ್ಲೇರು ಕಾಯಿ ಕಡೆ ಒಂದುಲ್ಲೇರು ದೇವರು ಊರೊರ್ಮೆ ತೂವೊಂದುಲ್ಲೇರು. ನಮಸ್ಕಾರ. ಕವನ ರೇಮಂಡ್ ಡಿ ಕೊನ್ನ ಮೇರೆಗೆ ಸೋಲ್ಮೇಲೆ. ಸೊ ನನ್ನ ದುಂಬಗ ವಿಜಯವಾಣಿ ಪತ್ರಿಕೆದ ಹಿರಿಯ ಉಪಸಂಪಾದಕರಾದ ಸಿರಿ ಸಿಂಗಾರ ಪಂಪಿನ ತುಳು ಕವನ ಸಂಕಲನ ಪ್ರಕಟ ಮಲ್ತದೆ. ನನ್ನ ದುಂಬಗ ಸದ್ಯದ ಮುಗದಾರಗೆ ಪಂಪಿ ಕೃತಿಯನ್ನು ಕೂಡ ಬಿಡುಗಡೆ ಮಲ್ಪರುವಲ್ಲೇರೆ ಮಿತ್ರ ರಾಯನಂಚಿನ ರಾಜೇಶ್ ಶೆಟ್ಟಿದೋಟ ಮೇರೆಗೆ ಲೆತ್ತೊಂದುಲ್ಲೆ. ಮಾತೆರೆಗಳ ಸೋಲ್ಮೇಲು ಎನ್ನ ಕವಿತೆದ ಪುದರು ಕಡಿಕಡ್ತು ಬುಡೋಡು ಕಡಿಕಡ್ತು ಬುಡೋಡು ಉಡಲದ ತಡೆದಾಂತೆ ಪರಿಪೊಡು ಮೋಕೆದ ಪರಿಪು ಪೊರ್ಲ ಸಿರಿ ಕೊಡಿಪೊಡು ಪಡಿಲ ಕಂಡೊಡು ಬಾಮಿಯೊಡು ಹೊಸ ಸಂಬಂಧದ ಮದಿಪು ಪೊರ್ಲ ಸಿರಿ ಕೊಡಿಪೊಡು ಪಡಿಲ ಕಂಡೊಡು ಬಾಮಿಯೊಡು ಹೊಸ ಸಂಬಂಧದ ಮದಿಪು ತಿಳಿದು ಬರಡು ಕಬಿದಿ ಮಂಬು ಮುಗಲು ಪಜ್ಜಿ ನೆಲಕೊ ಪನಿ ಬರ್ಸ ಪನಿಪೊಡು ಪೊರ್ಲ ಐಸಿರೋದ ದಿಂಜಿ ಗೆಲ್ಮೆಡು ಉಡಲ ಕಡಲೆಡು ಮೋಕೆ ಸೆರೆಕುಳು ದುನಿಪೊಡು ಪೊರ್ಲ ಐಸಿರೋದ ದಿಂಜಿ ಗೆಲ್ಮೆಡು ಉಡಲ ಕಡಲೆಡು ಮೋಕೆ ಸೆರೆಕುಳು ದುನಿಪೊಡು ಜಾತಿ ಧರ್ಮೋ ದತ್ತು ಬಲತ ಭೇದ ಮಾಜೊಡು ತೆಗುಲೊಡು ಬದುಕಿಡು ಹೊಸ ಅರ್ಥದ ತೆಗಿಲೆ ಒಡಕು ವಜನು ಮದತಿ ಮನಸ್ಸು ದುಲೈ ಅರ್ಲೊಡು ಅರ್ತಿ ಪಿರ್ತಿದ ಬೊಲ್ಪು ತಿಬಿಲೆ ಒಡಕು ವಜನು ಮದತಿ ಮನಸ್ಸು ದುಲೈ ಅರ್ಲೊಡು ಅರ್ತಿ ಪಿರ್ತಿದ ಬೊಲ್ಪು ತಿಬಿಲೆ ನೆಸರ ದೊಂಬುದ ಪೊಸ ಬೊಲ್ಪು ಮೆನ್ಕೊಡು ಮಾಜೊಡು ಮನಸ್ಸದ ನಂಜಿ ಮಚ್ಚರ ಮದು ಬಾಯಿ ಬರಂದಿ ಕಂಟೆಲಿಡು ಮೂರ್ದು ಬರುಡು ಪೊರ್ಲ ರಾಗೊಡು ಮೋಕೆ ಪನ್ಪಿನ ಪದೋ ಬಾಯಿ ಬರಂದಿ ಕಂಟೆಲಿಡು ಮೂರ್ದು ಬರುಡು ಪೊರ್ಲ ರಾಗೊಡು ಮೋಕೆ ಪನ್ಪಿನ ಪದೋ ಬದಲಾಪಿ ಪೊಸ ಒರುತ ಬದುಕು ರೀತಿಟ್ಟು ಕಣ್ಣು ಕಟ್ಟಿದ ತೆಲಿಕೆ ಕೊಲಿಕೆ ಮಾತ ಮದತು ಮಸಕು ಮನಸ್ಸದ ಮುಸುಕು ದೆತದು ಕುಸುಕು ದುಂತಿನ ಮನಸಾವಡು ಪೊಸತು ಮಸಕು ಮನಸ್ಸದ ಮುಸುಕು ದೆತದು ಕುಸುಕು ದುಂತಿನ ಮನಸಾವಡು ಪೊಸತು ಭಾವ ಬಂಧುದ ಅರ್ಥ ಗುರ್ತ ಪಿಂದೊನೊಡು ಒಡಕು ದಾಂತಿನ ಬದುಕಿಡು ತೆಲಿಕೆ ನಲಿಕೆಡು ಒರಿಯ ನೊರಿಯನು ತೆರೆದು ವಿಶ್ವ ಮಾನವತೆಡು ಹೊಸ ಸಂಬಂಧೊಡು ತುಳುನಾಡ ಸಿರಿ ಕದಿಕೆ ದಿಂಜೊಡು ಒರಿಯ ನೊರಿಯನು ತೆರೆದು ವಿಶ್ವ ಮಾನವತೆಡು ಹೊಸ ಸಂಬಂಧೊಡು ತುಳುನಾಡ ಸಿರಿ ಕದಿಕೆ ದಿಂಜೊಡು. ಸೊಲ್ಮೇಲು ವಿಶ್ವ ಮಾನವತೆ ಮಾತಾಡ್ಲ ಪಸರಡು. ನನ್ನ ದುಂಬಗ್ ಪನಿ ಕವಿತೆಯನ್ನು ಬರೆಪನಂಚಿನ ನಮ್ಮ ಮಿತ್ರರಾಯಿನಂಚಿನ ಬದ್ರುದ್ದೀನ್ ಕೂಳೂರು ಮೇರೆ ಕವನ ವಾಚನ ಮಲ್ಪೊಡು ಪಂದ್ ಕೇನೊಂದು. ಸೊಲ್ಮೆಲು ಎನ್ನ ಕವಿತೆದ ಪುದರಿ ಮೋಕೆದ ಪೊನ್ನು. ಓ ಪೊನ್ನೆ ನಿನನು ತೂನಗ ಎನ್ನ ಕಣ್ಣುಳು ಮರಳುಂಡು ದಾಯಿಗೆ, ಉಡಲು ದಿಂಜಿದು ಆಸೆ ಎದುಕೊಂಡು ದಾಯಿಗೆ. ಮಲ್ಲಿಗೆ ಮುಡಿದು ಪಿದಡುವತ್ತ ಬಲ್ಪುಗು ಕೈತ ಕಾಜಿ ಕೆಮಿತ ಜುಮ್ಕ ಬೊಟ್ಟು ಸಮೇತ ಒಂಬು ಲೆಕ್ಕ ಡ್ರೆಸ್ಸಿಗೆ. ಮಲ್ಲಿಗೆ ಮುಡಿದು ಪಿದಡುವತ್ತ ಬಲ್ಪುಗು ಕೈತ ಕಾಜಿ ಕೆಬಿತ ಜುಮ್ಕ ಬೊಟ್ಟು ಸಮೇತ ಒಂಬು ಲೆಕ್ಕ ಡ್ರೆಸ್ಸಿಗೆ. ಬೊಡ್ಚು ಪೊಣ್ಣೆ ಸಿಂಗಾರ ನಿಕ್ಕು ಕಣ್ಣು ಪಾಡೇರು ಬಂಗಾರ ಮೈಕ್. ಬೊಡ್ಚು ಪೊಣ್ಣೆ ಸಿಂಗಾರ ನಿಕ್ಕು ಕಣ್ಣು ಪಾಡೇರು ಬಂಗಾರ ಮೈಕ್. ಅಂದು ಇಂಚೊಗು ಕರೀನ ಸೋಮವಾರ ದಾನಿ ಈ ಕೆಂಪು ಸಾರಿ ತುತ್ತಿನಾನಿ. ಅಂದು ಇಂಚೊಗು ಕರೀನ ಸೋಮವಾರ ದಾನಿ ಈ ಕೆಂಪು ಸಾರಿ ತುತ್ತಿನಾನಿ. ಕಾರ್ದ ಗೆಜ್ಜೆ ಪಾರ್ದನ ಪನೊಂದು ನವಿಲ್ದ ಲೆಕ್ಕ ನಡತೊಂದು ಜರಿತ ಸೀರೆಗೆ ನೆರಿಗೆ ದೀದು ಈ ಪಿದಾಡಿ ನಾನಿ. ಈ ಪಿರ ತಿರ್ಗದು ಮುಗುರು ತೆಲಿಕೆ ತೆಲಿಪನಗನೆ ತೆರಿಂಡು. ಈ ಪಿರ ತಿರ್ಗದು ಮುಗುರು ತೆಲಿಕೆ ತೆಲಿಪನಗನೆ ತೆರಿಂಡು ನಿನ್ನ ಗೆಜ್ಜೆಗು ಎನ್ನ ಹೆಜ್ಜೆ ಕೇಂದಂಡು ಪಂಡದು. ಅಂಗಡ್ದ ಬಾಕಿಲ್ಡು ಶಾಲೆದ ಅಗರಡು ಕುಲ್ಲುನ ಎನ್ನ ದೋಸ್ತಿನ ಕುಲು ಬಾರಿ ಎಡ್ಡೆಂತಿನ ಕುಲು. ಅಂಗಡಿದ ಬಾಕಿಲ್ಡು ಶಾಲೆದ ಅಗರಡು ಕುಲ್ಲುನ ಎನ್ನ ದೋಸ್ತಿನ ಕುಲು ಭಾರಿ ಎಡ್ಡೆಂತಿನ ಕುಲು. ಆಂಡ ನಿನನು ತೂನಗ ವಂತೆ ಬಂಜಿ ಪೊತ್ತುಂಡು ಅಕಲಿಗೆ. ಆಂಡ ನಿನನು ತೂನಗ ವಂತೆ ಬಂಜಿ ಪೊತ್ತುಂಡು ಅಕಲಿಗೆ. ಈ ತೂಲ ತೆಲಿಪುಲ ಪಾತಿರ್ಲ. ಈ ತೂಲ ತೆಲಿಪುಲ ಪಾತಿರ್ಲ ಎನನು ಬುಡ್ದು ಅಕ್ಲೇನು ಮಾತ್ರ ಮೆಗ್ಗೆ ಪಲೆಯಂದು ಎನ್ನಲ. ಎನ್ನನು ಬುಡ್ದು ಅಕ್ಲೇನು ಮಾತ್ರ ಮೆಗ್ಗೆ ಪಲೆಯಂದು ಎನ್ನಲ. ರಾಖಿ ಪರ್ಬದಾನಿ ನಮ್ಮ ಕೊರ್ಕ ಅಕ್ಲಿಗೆ ಗಮ್ಮತ್ತು. ರಾಖಿ ಪರ್ಬದಾನಿ ನಮ್ಮ ಕೊರ್ಕ ಅಕ್ಲಿಗೆ ಗಮ್ಮತ್ತು. ಹೋಳಿ ಪರ್ಬದಾನಿ ನಮ್ಮ ಕುಲ್ದು ಪರ್ಕ ಕೋಲ್ಡು ಶರ್ಬತ್ತು. ಕಡೆಕ್ಲ ಕೇನುವೆ ಒಂಜಿ ಪಾತೆರ ನಡಪಾದು ಕೊರ್ಪನ ಮೋಕೆದ ಭಾಷೆ. ಪಿರ್ತಿದ ಪೂವಾದು ಉಡಲದ ಜಾಲುಡು ಅರಳುದು. ಪಿರ್ತಿದ ಪೂವಾದು ಉಡಲದ ಜಾಲುಡು ಅರಳುದು ಬಾಳಗ ಬಲ್ಪಾಪನ ತೆಕ್ಕಂದಿ ತೊಡರಾದು. ಸೊಲ್ಮೆ ಸೊಲ್ಮೆಲ್ ಸರ್. ಇಡಗ ನಮ್ಮ ಸುರೂತ ಪಂತ್ಯದ ಕವಿಗೋಷ್ಠಿ ಮುಗಿಂಡು. ರಡ್ನೇ ಪಂತ್ಯಗ ಯಾನು ಕವಿಕುಲ್ನ ಆಹ್ವಾನ ಮಲ್ತೊಂದುಲ್ಲೆ. ಸುರೂತ ಪಂತ್ಯದ ಕವಿಕುಲು ಮಾತೆರ್ಲ ವೇದಿಕೆ ಹಿಡ್ದು ಪೋದು ಸಭೆಟ್ ಆಸಿನ್ ರಾವುಡ್ ಪಂದ್ ಕೇನೊಂದುಲ್ಲೆ. ರಡ್ನೇ ಪಂತ್ಯಗ ಲತೀಶ್ ಎಂ ಸಂಕೋಳಿಗೆ, ಹಿತೇಶ್ ಕುಮಾರ್ಗೆ, ನಾರಾಯಣ್ ಕುಮ್ರಾ, ರಮ್ಯಾ ಎಂ ಶ್ರೀನಿವಾಸ್, ಶಶಿಧರ್ ಯಮಾಜೆ ಮಕ್ಕಳ ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದುಲ್ಲೆ. ರಡ್ನೇ ಪಂತ್ಯದ ಕವಿಗೋಷ್ಠಿಗೆ ಲತೀಶ್ ಎಂ ಸಂಕೇಳಿಗೆ, ಹಿತೇಶ್ ಕುಮಾರ್, ಎಡ್ವರ್ಡ್ ಲೋಬೋ, ಹಿತೇಶ್ ಕುಮಾರ್ ಬೈಜರ್, ಸೊ ಎಡ್ವರ್ಡ್ ಲೋಬೋ, ನಾರಾಯಣ್ ಕುಮ್ರಾ, ರಮ್ಯಾ ಎಂ ಶ್ರೀನಿವಾಸ್, ಶಶಿಧರ್ ಯಮಾಜೆ, ವಿಜಯಲಕ್ಷ್ಮಿ ಕಟೀಲ್ ಮೇಡಮ್ ಈರಗ್ಲ ವೇದಿಕೆಗೆ ಸ್ವಾಗತ. ಮಾತಾ ಕವಿಕುಲೇನು ಸ್ವಾಗತ ಮಲ್ಪೊಡು ಪಂದ್ ಯಾನು ರಘು ಇಡ್ಕಿದ್ದು ಮೇಡ ಕೇನೊಂದುಲ್ಲೆ. ಗುಲಾಬಿ ಪೂ ಕೊರ್ದು ಮಾತಾ ಕವಿಕುಲೇನು ಸ್ವಾಗತ ಮಲ್ಪೊಡು ಪಂದ್ ಕೇನೊಂದುಲ್ಲೆ. ಶಶಿಧರ್ ಯಮಾಜೆ, ಲತೀಶ್ ಎಂ ಸಂಕೋಳಿಗೆ, ಅಂಚನೆ ನಾರಾಯಣ್ ಕುಮ್ರಾ, ಅಂಚನೆ ರಮ್ಯಾ ಎಂ ಶ್ರೀನಿವಾಸ್, ಎಡ್ವರ್ಡ್ ಲೋಬೋ, ಬೊಕ್ಕ ವಿಜಯಲಕ್ಷ್ಮಿ ಕಟೀಲ್. ಇತ್ತೆ ನಮ್ಮ ರಡ್ನೇ ಪಂತ್ಯದ ಕವಿಗೋಷ್ಠಿನ ಆರಂಭ ಮಲ್ತೊಂದುಲ್ಲ. ಸುರುಕು ನಮ್ಮ ಸರಕಾರಿ ಪ್ರೌಢಶಾಲೆ ಮಂಚಿಕೊಲ್ನಾಡು ಬಂಟ್ವಾಳಡು ಕನ್ನಡ ಶಿಕ್ಷಕಿಯಾದ ಬೆನೊಂದಿಪ್ಪನ ಮೇರೆ ತುಳು ಕನ್ನಡ ಬರವು ಕವಿತೆ ಬರೆಪಿನಾರು, ನಿರೂಪಣೆ ಪಂತೊಗು ನ್ಯಾಯ ಕೊರ್ಪಿನ ತೀರ್ಪುಗಾರರಾದ ಬೇಲೆ ಬೆಂಪಿನ ಮೇರೆನ ಅಂಕಣಕಾರರಾದ ಕೂಡ ಪುದರ್ ಪಡೆತಾರೆ. ಮೇರ್ನ ಬೂಕು ಕರಿಹಲಗೆಯ ಬಿಳಿ ಅಕ್ಷರಗಳು ಬೊಕ್ಕ ಕವಿತೆಲ್ಲ ಗೊಂಚಿಲು ಬೃಂಗದ ಬೆನ್ನೇರಿ ಈ ರೀತಿ ರಡ್ಡು ಪುಸ್ತಕನ ಮೇರೆ ಬರೀತಾರೆ. ವಿಜಯಲಕ್ಷ್ಮಿ ಕಟೀಲ್ ಮೇರೆ ಕವನ ವಾಚನ ಮಲ್ಪೊಡು ಪಂದಿಯಾನ ಕೇನೊಂದಲ್. ಕಬಿಗೂಟದ ಗುರ್ಕಾರ್ಮೆದ ಮನೆಟೊಪ್ಪುನ ಸದಾನಂದ ನಾರಾವಿ ಸರಿಗ್ ತರೆ ತಗ್ಗಾದು ಅಂಚನೆ ಮಿತ್ತ ಚಾವಡಿಡುಪ್ಪುನ ಮಾತ ಕಬಿಕುಲೆಗ್ ಅಂಚನೆ ತೀರ್ಥ ಚಾವಡಿಡುಪ್ಪುನ ಮಾಮಲ್ಲ ಬರವುಗಾರರಿಗೆ ತರೆ ತಗ್ಗ ಒಂದು ಬಾರಿ ಸಮಯದ ಬೊಕ್ಕ ಒಂಜಿ ಸುದೀರ್ಘವಾಯಿನ ಒಂಜಿ ವಿಶ್ರಾಂತಿಗೆ ತೊಂದು ಯಾನ್ ಬಹುಶಃ ಈ ಕವಿಗೋಷ್ಠಿಡ್ ಪಾಲ್ ಪಡೆ ಒಂದುಲ್ಲೆ ನೇರ್ದುಂಬು ರಘು ಇಡ್ಕಿದ್ ಸರ್ನ ಗಜಲ್ ಬುಕ್ಕು ಬಿಡುಗಡೆ ಆದಿತ್ತನು ಬೋಂದೇಳ್ಡು ಆನೆ ಯಾನು ಕವಿಗೋಷ್ಠಿಗೆ ಪಾಲ್ ಪಡೆತಿನಾಲು ಇನಿ ಕುಡರ ಪಾಲ್ ಪಡೆಯೊಂದಿಲ್ಲ ಆಯ್ತು ನಡುಟು ಒಂಜಿ ಎರಡು ಮೂಜಿ ವರ್ಷ ಮುಟ್ಟ ಯಾನು ಒವ್ವೇ ಕವಿಗೋಷ್ಠಿಡ್ ಪಾಲ್ ಪಡೆತಜಿ ಕವಿಗೋಷ್ಠಿಲಿಗೆ ನಿರೂಪಣೆ ಪುರ ಮಲ್ದೆ ಬೊಕ್ಕ ಕೊರೋನಾ ಬತ್ತಿ ನೆಟ್ಟೋಸ್ಕರ ಮಾತ online day and ಅಂಚ ಬಹುಶಃ ಆನೆ ಉಂತ ದಿನ ಕೂಡ ರಘು ಹಿಡ್ಕಿದ್ ಸರ್ನೇ ಬೂಕು ಬಿಡುಗಡೆದ ಪೊರ್ತುಡು ಕೂಡ ಯಾನು ಕವಿಗೋಷ್ಠಿಗೆ ಪಾಲ್ ಪಡೆಯವನ ಒಂಜಿ ಎನ್ನೊಂಜಿ ಭಾಗ್ಯ. ಎನ್ನ ಕವಿತೆದ ತರೆ ಬರವು ದೇವೇರ್ನ ಬಗ್ಗೆ ಐತೋರ್ತೆ ರವಿಮಣ್ ಸರ್ ಪಂಡೇರು ಅವೇ ಪುದಾರೆನ್ನಲ್ಲ ದೇವೇರೋಲ್ಲೇರು. ಎನ್ನ ಕವಿತೆದ ತರೆ ಬರವು ದೇವೇರೋಲ್ಲೇರು. ಎಂಕೊರರ ಅಮಸರ ಎಕ್ಕಂದಿನೆಕ್ ಲಾಗ್ಯು ಲೆಕ್ಕ ತಿಕ್ಕಂದಿನೆಕ್ ಓಂಗು ಲೆಕ್ಕ. ಎಂಕೊರರ ಅಮಸರ ಎಕ್ಕಂದಿನೆಕ್ ಲಾಗ್ಯು ಲೆಕ್ಕ ತಿಕ್ಕಂದಿನೆಕ್ ಓಂಗು ಲೆಕ್ಕ. ಮುಕ್ಕಾಲು ಮೂಜಿಗಲಿಗೆದಯನು ಒರ ಪಾತೆರ್ಪಾವುನ ಮರ್ಲುದ ಲೆಕ್ಕ. ಮುಕ್ಕಾಲು ಮೂಜಿಗಲಿಗೆದಯನು ಒರ ಪಾತೆರ್ಪಾವುನ ಮರ್ಲುದ ಲೆಕ್ಕ. ಓಲುಲ್ಲಯಿ ದೇವೆರೆ ಪುದರುದ ಈ ಓಲುಲ್ಲಯಿ ದೇವೆರೆ ಪುದರುದ ಈ ಪುಂಡಿಗು ತಿಕ್ಕಂದೆ ಗುಂಡದೊಲೈ ಬೋಲ್ಚಾವುನ ದೇವಿರು ಪನ್ಪಿನ ಈ ಪುಂಡಿಗು ತಿಕ್ಕಂದೆ ಗುಂಡದುಲಯೆ ಬೊಲ್ಚಾವುನ ದೇವಿರು ಪನ್ಪಿನ ಈ ನೆಲತಡಿಕು ಬೇರು ಬುಡ್ದು ಮಿತ್ತ ಬಾನಗು ಮೋನೆದೀದು ನೆಲತಡಿಕು ಬೇರು ಬುಡ್ದು ಮಿತ್ತ ಬಾನಗು ಮೋನೆದೀದು ಕಂಡ ನಿಲಿಕೆ ಫಸಲೆರ್ಕಿನ ಬಿದೆಕೊಲು ಕಂಡ ನಿಲಿಕೆ ಫಸಲೆರ್ಕಿನ ಬಿದೆಕೊಲು ಬಾಯಿ ನಿಲಿಕ್ಕೆ ತೆಲ್ತಿಲೆ ಕಾಂಡು ಬಾಯಿ ನಿಲಿಕ್ಕೆ ತೆಲ್ತಿಲೆ ಕಾಂಡು ಏರವು ಏರವು ಎಂಕೊಂತೆ ಅಮಸರ. ಸಿಲಕಲ್ಲ ಗಟ್ಟಿದುಲೈ ಪೂ ಪರಡಿಲೆಕ ಸಿಲಕಲ್ಲ ಗಟ್ಟಿದುಲೈ ಪೂ ಪರಡಿಲೆಕ ನಸೆ ಮೇಯ್ತ ತಾರಾಯ್ದ ಬೊಂಡು ನಸೆ ಮೇಯ್ತ ತಾರಾಯ್ದ ಬೊಂಡು ನುಂಗಾಯಿನ ಬೆರಿಕ್ ಗೋಂಟು ನುಂಗಾಯಿನ ಬೆರಿಕ್ ಗೋಂಟು ಗೋಂಟು ಸಿರ್ಕದು ಜತ್ತಿಂಚಿ ಎಣ್ಣೆ ಗೋಂಟು ಸಿರ್ಕದು ಜತ್ತಿಂಚಿ ಎಣ್ಣೆ ಕಿಸ್ಕ ಪಂದು ತೆಲಿತಿಲೆ ಕಾಂಡು ಕಿಸ್ಕ ಪಂದು ತೆಲಿತಿಲೆ ಕಾಂಡು ಏರವು ಏರವು ಎಂಕೊಂತೆ ಅಮಸರ. ಬಿರು ಪಗರಿದ ಅಂತೇನೆ ಉಡಲ್ ಕಂತಿನ ಪೂತ್ತ ಪೊರ್ಲ ರಾಸಿ ಬಿರು ಪಗರಿದ ಅಂತೇನೆ ಉಡಲ್ ಕಂತಿನ ಪೂತ್ತ ಪೊರ್ಲ ರಾಸಿ ನಿನೆಪೋದು ಕಾಯಾದು ಸಬಿ ಚೀಪೆ ಜಿಂಜಾಯಿ ನಿನೆಪೋದು ಕಾಯಾದು ಸಬಿ ಚೀಪೆ ಜಿಂಜಾಯಿ ರಂಗ್ ರಂಗದ ಪರ್ಂದು ಜೊಂಕಿಲು ರಂಗ್ ರಂಗದ ಪರ್ಂದು ಜೊಂಕಿಲು ಕಿಟಿ ಕಿಟಿ ನಕ್ಕೆರಿಲೆ ಕಾಂಡು ಕಿಟಿ ಕಿಟಿ ನಕ್ಕೆರಿಲೆ ಕಾಂಡು ಏರವು ಏರವು ಎಂಕೊಂತೆ ಅಮಸರ. ಕಾರಡು ಗಿಜ್ಜು ಗಿಲ್ಕಿಟ್ಟು ದೊಲ್ಲೆ ಜಪ್ಪುನ ಬಾಯಿ ದೊಲೈ ಕಿನ್ನಿ ಬಿರೆಲು ಕಾರಡು ಗಿಜ್ಕು ಗಿಲ್ಗಿಟ್ಟು ದೊಲ್ಲೆ ಜಪ್ಪುನ ಬಾಯಿ ದೊಲೈ ಕಿನ್ನಿ ಬಿರೆಲು ಕಣ್ಣ ದಿಟ್ಟಿಗು ಕೊಲ್ಪುನ ಮೈತಗೀರು ಕಣ್ಣ ದಿಟ್ಟಿಗು ಕೊಲ್ಪುನ ಮೈತಗೀರು ಕೊಂಡೊಡದ ಪುರ್ಕೋಂದ್ರು ಬಾಲೆ ಕೊಂಡೊಡದ ಪುರ್ಕೋಂದ್ರು ಬಾಲೆ ಕಂಕನೆ ಬೂರ್ದು ಗೊಬ್ಬೊಂದುಂಡು ಕಂಕನೆ ಬೂರ್ದು ಗೊಬ್ಬೊಂದುಂಡು ಮುಗುರು ಮುಗುರು ತೆಲ್ತೊಂದು ಲೆತ್ತಿ ಲೆಕ್ಕಾಂಡು ಮುಗುರು ಮುಗುರು ತೆಲ್ತೊಂದು ಲೆತ್ತಿ ಲೆಕ್ಕಾಂಡು ಏರವು ಏರವು ಎಂಕೊಂತೆ ಅಮಸರ ದೇವಿರೋಲ್ಲೆರು ಪಂದು ನಾಡುನ ಜಂಬರ ಏರವು ಏರವು ಎಂಕೊಂತೆ ಅಮಸರ ದೇವಿರೋಲ್ಲೆರು ಪಂದು ನಾಡುನ ಜಂಬರ. ಕವಿತೆಗೆ ಕೆಬಿಐನ ಮಾತೆರೆಗಳ ಸೊಲ್ಮೆಲು ಸೊಲ್ಮೆಲು ಮೇಡಮ್. ನನ್ನ ದುಂಬಾಗ ತುಳು ಕನ್ನಡ ಕೊಂಕಣಿ ಭಾಷೆಡ್ ಕವಿತೆ ಬರುವಂದಿಪ್ಪನ ರೇಡಿಯೋ ಸಾರಂಗ್ ನೆತ್ತ ಉದ್ಯೋಗಿಯಾದ ಉಳ್ಳಾಲ ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರಾಯನ ಎಡ್ವರ್ಡ್ ಲೋಬೋ ಮೇರೆ ಕವನ ವಾಚನ ಮಲ್ಪೋಡು ಬಂದು ಕೇನೊಂದುಲ್ಲೆ. ಈ ಕವಿಗೋಷ್ಠಿಗೆ ಸೇರಿನಂಚಿನ ಮಾತಾ ಕವಿ ಮಿತ್ರರಿಗೆ ಸೊಲ್ಮೆಲು. ಎನ್ನ ಕವಿತೆದ ತರೆ ಬರವು ತಿರುಗಾಟ. ತಿರುಗಾಟದ ಬದುಕು ನಮ್ಮ ತಿರುಗೊಂದುಲ್ಲ ಅವಲು ಮೂಲು. ತಿರುಗಾಟದ ಬದುಕು ನಮ್ಮ ತಿರುಗೊಂದುಲ್ಲ ಅವಲು ಮೂಲು. ಜೀವ ಪನ್ಪಿ ಬಾಡಿಗೆ ಗಾಡಿಡು ನಡತೊಂದುಂಡು ಸವಾರಿ. ಜೀವ ಪನ್ಪಿ ಬಾಡಿಗೆ ಗಾಡಿಡು ನಡತೊಂದುಂಡು ಸವಾರಿ. ಬೇತೆ ಬೇತೆ ವೇಸಲು ಪಾಡ್ದು ಪುದರ್ ಪಡೆದು ರೈಸೋಲಿ. ಬೇತೆ ಬೇತೆ ವೇಷ ಪಾಡ್ದು ಪುದರ್ ಪಡೆದು ರೈಸೋಲಿ. ಬಣ್ಣ ಕಳೆದು ಪೋನಗ ನಿನ್ನ ನಿಜ ರೂಪ ತೆರಿಯೊಡೆ. ಬಣ್ಣ ಕಳೆದು ಪೋನಗ ನಿನ್ನ ನಿಜ ರೂಪ ತೆರಿಯೊಡೆ. ತನವು ತನಕುಲು ಅಕುಲು ಮುಕುಲು ಸಂಬಂಧಲು ಸಾರ. ತನವು ತನಕುಲು ಅಕುಲು ಮುಕುಲು ಸಂಬಂಧಲು ಸಾರ. ಕಾಸು ಇತ್ತಿಂಡ ಸೇರುವೆರು ಕೆಲಿಂಜಿಲೊಕ್ಕೋ ಇಜ್ಜಿಂಡ ಸಸಾರ. ಕಾಸು ಇತ್ತಿಂಡ ಸೇರುವೆರು ಕೆಲಿಂಜಿಲೊಕ್ಕೋ ಇಜ್ಜಿಂಡ ಸಸಾರ. ಬದುಕುಗೊಂಜಿ ಬೇಲಿಬೋಡು ನೇಮ ನಿಷ್ಠೆ ಉಪ್ಪೊಡು. ಬದುಕುಗೊಂಜಿ ಬೇಲಿಬೋಡು ನೇಮ ನಿಷ್ಠೆ ಉಪ್ಪೊಡು. ಎಂಚಲ ಬದುಕಲಿಂದು ಬದುಕಂಡ ಅಡಿತಪ್ಪಂದೆ ಕುಲ್ಲಂದು. ಎಂಚಲ ಬದುಕಲಿಂದು ಬದುಕಂಡ ಅಡಿತಪ್ಪಂದೆ ಕುಲ್ಲಂದು. ತಿರುಗಾಟ ನಿನ್ನ ಒಂಜಿ ದಿನ ಎಂಚಲ ಈ ಉಂತವಡೆ. ತಿರುಗಾಟ ನಿನ್ನ ಈ ಒಂಜಿ ದಿನ ಎಂಚಲ ಉಂತವಡೆ. ಈ ತಿರುಗಿನ ಸಾಧಿತೂದು ಸ್ವರ್ಗನ ನರಕನ ನಿಕ್ಕ ಬರೆದುಂಡು. ಈ ತಿರುಗಿನ ಸಾಧಿತೂದು ಸ್ವರ್ಗನ ನರಕನ ನಿಕ್ಕ ಬರೆದುಂಡು. ತಿರುಗಾಟದ ಬದುಕು ನಮ್ಮ ತಿರುಗೊಂದುಲ್ಲ ಅವಲು ಮೂಲು. ಅವಕಾಶ ಕೊರನ ರಘು ಸರ್ಗೆ ಅಂತ ಮಾತಿರಗಿಲ್ಲ ಸೊಲ್ಮೇಲೆ. ತಿರುಗಾಟದ ಕವನನ ಭಾರಿ ಸೋಕುಡು ಪಂಡೇರೆ. ದುಂಬಗ್ ಸಂಕೋಳಿಗೆ ಕಾವ್ಯ ನಾಮಡ್ ಬರೆಯೊಂದಿಪ್ಪನ ಮಂಗಳೂರು ಚುಟುಕು ಸಾಹಿತ್ಯ ಪರಿಷತ್ ನೆತ್ತ ಕೋಶಾಧಿಕಾರಿ ಯುವವಾಹಿನಿ ಕೊಲ್ಯ ಘಟಕದ ಪ್ರಥಮ ಉಪಾಧ್ಯಕ್ಷರು ಆಯ್ನ ಲತೀಶ್ ಎಂ ಸಂಕೋಳಿಗೆ ಮೇರೆ ಕವನ ವಾಚನ ಮಲ್ಪಡು ಪಂದ್ ಕೇನೊಂದು. ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ಕವಿತೆದ ತರೆಬರವು ಮಸನದ ಪೂ. ಮೋಕೆ ಯಾನು ಮಂತದಿತ್ತೆ ಸಾರ ಕನೋ ಕಟ್ಟದಿತ್ತೆ ಉಡಲ ಬಾನೊಡು ಪಕ್ಕಿಲೊಕ ಪಾರೊಂದಿತ್ತೆ. ಮೋಕೆ ಯಾನು ಮಂತದಿತ್ತೆ ಸಾರ ಕನೋ ಕಟ್ಟದಿತ್ತೆ ಉಡಲ ಬಾನೊಡು ಪಕ್ಕಿಲೊಕ ಪಾರೊಂದಿತ್ತೆ. ಮೋಸಗು ಬಲಿಯಾಯೆ ಬೋಂಟೆಗು ಉರುಳಾಯೆ ಪಾರೆರೆ ಆವಂದೆ ಪಂಜರದ ಗಿಳಿಯಾಯೆ. ಮೋಸಗು ಬಲಿಯಾಯೆ ಬೋಂಟೆಗು ಉರುಳಾಯೆ ಪಾರೆರೆ ಆವಂದೆ ಪಂಜರದ ಗಿಳಿಯಾಯೆ. ಮೋಕೆ ಯಾನು ಮಂತದಿತ್ತೆ ಸಾರ ಕನೋ ಕಟ್ಟದಿತ್ತೆ. ಜಾತಿ ಒವ್ವಾಂಡದಾನೆ ಧರ್ಮ ಒವ್ವಾಂಡದಾನೆ ಪೂರಾ ಮದಪುವೇರು ಆ ಪೊರ್ತುಡು. ಜಾತಿ ಒವ್ವಾಂಡದಾನೆ ಧರ್ಮ ಒವ್ವಾಂಡದಾನೆ ಪೂರಾ ಮದಪುವೇರು ಆ ಪೊರ್ತುಡು. ಶನತ್ತ ಸುಖಗು ಜವನೇರು ಪರಬೇರು ನಾಡೊಂದು ಬರ್ಪೇರು ಎನ್ನ ಬೋಡುಗು. ಶನತ್ತ ಸುಖಕ್ಕೂ ಜವನೇರು ಪರಬೇರು ನಾಡೊಂದು ಬರ್ಪೇರು ಎನ್ನ ಬೋಡುಗು. ಮೋಕೆ ಯಾನು ಮಂತದಿತ್ತೆ ಸಾರ ಕನೋ ಕಟ್ಟದಿತ್ತೆ. ಯಾನ ದಾಯೆ ಇಂಚಾಯೆ ಏರೆಗಾದ ಬದಲಾಯೆ ಏರ್ಲಾಕೇನು ಜೆರು ಎನ್ನ ಕಷ್ಟೋ. ಯಾನ ದಾಯೆ ಇಂಚಾಯೆ ಏರೆಗಾದ ಬದಲಾಯೆ ಏರ್ಲಾಕೇನು ಜೆರು ಎನ್ನ ಕಷ್ಟೋ. ಕತ್ತಲೆದ ಕೋಣೆದುಲೈ ನಂಗ ನಾಚ್ ಮಲ್ತದು ಕೊರ್ದು ಬೊಡಿಯರು ವ್ಯಭಿಚಾರಿಣಿ ಪನ್ಪಿನ ಪಟ್ಟೋ. ಕತ್ತಲೆದ ಕೋಣೆದುಲೈ ನಂಗ ನಾಚ್ ಮಲ್ತದು ಕೊರ್ದು ಬೊಡಿಯರು ವ್ಯಭಿಚಾರಿಣಿ ಪನ್ಪಿನ ಪಟ್ಟೋ. ಮೋಕೆ ಯಾನು ಮಂತದಿತ್ತೆ ಸಾರ ಕನೋ ಕಟ್ಟದಿತ್ತೆ. ಸೂಟುದಕ್ಲ ಬರ್ಪೇರು ಬೂಟುದಕ್ಲ ಬರ್ಪೇರು ಇರ್ಲು ಪಗೆಲು ಕೊಸಿ ಕೊರ್ಪೊಡು ಎನ್ನೋ ಸಂಘ. ಸೂಟುದಕ್ಲ ಬರ್ಪೇರು ಬೂಟುದಕ್ಲ ಬರ್ಪೇರು ಇರ್ಲು ಪಗೆಲು ಕೊಸಿ ಕೊರ್ಪುಂಡು ಎನ್ನೋ ಸಂಘ. ಅಮಲ್ಡೆ ನಲಿಪುವೇರು ಅಮಲ್ಡೆ ತೆಲಿಪುವೇರು ತೆರಿಯಂದೆ ಪೋಯೇರು ಎನ್ನ ಅಂತರಂಗ. ಅಮಲ್ಡೆ ನಲಿಪುವೇರು ಅಮಲ್ಡೆ ತೆಲಿಪುವೇರು ತೆರಿಯಂದೆ ಪೋಯೇರು ಎನ್ನ ಅಂತರಂಗ. ಮೋಕೆ ಯಾನು ಮಂತದಿತ್ತೆ ಸಾರ ಕನೋ ಕಟ್ಟದಿತ್ತೆ. ಯಾನೊಂಜಿ ಪೊಣ್ಣು ಸಾರ ಆಸೆಲು ಎಂಕುಂಡು ಕೇನುನ ಕೆಬಿಕುಲಿಜ್ಜಿ ಕಣ್ಣ ನೀರು ಒರೆಸುನ ಕೈಕುಲಿಜ್ಜಿ. ಯಾನೊಂಜಿ ಪೊಣ್ಣು ಸಾರ ಆಸೆಲು ಎಂಕುಂಡು ಕೇನುನ ಕೆಬಿಕುಲಿಜ್ಜಿ ಕಣ್ಣ ನೀರು ಒರೆಸುನ ಕೈಕುಲಿಜ್ಜಿ. ಬಂಜರ ಉಂಡುದು ಪಿರ ತಿರ್ಗಂದೆ ಪೋಪೆರು ಮಸಣದ ಪೂನು ತರೆಕ್ ಮುಡಿಪುನಕ್ಲು ಏರ್ಲಾ ಇಜ್ಜಿ ಬಂಜರ ಉಂಡುದು ಪಿರ ತಿರ್ಗಂದೆ ಪೋಪೆರು ಮಸಣದ ಪೂನು ತರೆಕ್ ಮುಡಿಪುನಕ್ಲು ಏರ್ಲಾ ಇಜ್ಜಿ ಮಸಣದ ಪೂನು ತರೆಕ್ ಮುಡಿಪುನಕ್ಲು ಏರ್ಲಾ ಇಜ್ಜಿ ಮಸಣದ ಪೂನು ತರೆಕ್ ಮುಡಿಪುನಕ್ಲು ಏರ್ಲಾ ಇಜ್ಜಿ. ಸೊಲ್ಮೇಲು. ಸೊಲ್ಮೇಲು ಸರ್. ನನ್ನದು ಬಗ್ಗೆ ಕನ್ನಡ ಸಾಹಿತ್ಯ ಪರಿಷತ್ ನೆತ್ತ ಸದಸ್ಯರಾದ ಚುಟುಕು ಸಾಹಿತ್ಯ ಪರಿಷತ್ ಪುತ್ತೂರು ಘಟಕದ ಕಾರ್ಯದರ್ಶಿಯಾದ ಚಿಗುರೆಲೆ ಸಾಹಿತ್ಯ ಬಳಗದ ಕಾರ್ಯಕ್ರಮ ಸಂಯೋಜಕರಾದ ಕಪತ್ತಗಿರಿ ಸಾಹಿತ್ಯ ಕಲಾ ಸಾಂಸ್ಕೃತಿಕ ವೇದಿಕೆ ಬೊಕ್ಕ ತಕ ಜಿಲ್ಲಾ ಘಟಕದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಿಸಿದ ಅಂಚನೆ ಪುತ್ತೂರದ ವಿವೇಕಾನಂದ ಕಾಲೇಜಿಡು ರಸಾಯನಶಾಸ್ತ್ರ ವಿಭಾಗದ ಲ್ಯಾಬ್ ಸಹಾಯಕರಾದಿಪ್ಪ ನಾರಾಯಣ ಕುಂಬ್ರ ಮೇರೆನೆ ಕವನ ವಾಚಿಸಾರೆ ಲೆತ್ತೊಂದರು. ಕೃಷಿ ಬೊಕ್ಕ ಋಷಿ ಪರಂಪರೆದ ಈ ಪುಣ್ಯ ಭೂಮಿಗೆ ಬುಡ್ಯ ಪಾಡೊಂದು ಕಬಿತೆದ ಸಬೀನ್ ಪಟ್ಟೊಣ್ಣಕ್ಲೆಗ್ ಬೊಕ್ಕ ಕೆಬಿಕೊಂಡೆ ಮಲ್ತು ಕಬಿತೆನ ಕೇಂದ್ರ ವೈದಿನ ನಿಕ್ಲೆಗ್ ಮಾತಾ ಸೊಲ್ಮೆ ಸಂದಾಯಿತ ಮಲ್ತೊನ್ವೆ. ಎನ್ನ ಕಬಿತೆದ ತರೆಬರವು ಹಲ್ಲಿದ ಬದುಕಡು ಸಾರ ಸೊತ್ತುಲು. ಹಲ್ಲಿದ ಬದುಕಡು ಸಾರ ಸೊತ್ತುಲು. ಪುಟ್ಟು ಬಲತಿನ ಮಣ್ಣದ ಪೊಲಬು ತೆರಿದು ಬದುಕುನ ತುಳುನಾಡದ ಜನ. ಪುಲ್ಯಕಾಂಡಿನಿ ದೇವೆರೆ ಸುಗಿಪ್ಪು ಮಲ್ತದು ಕಜ್ಜ ಸುರುಮಲ್ಪಿನ ಜಾಯಮಾನ. ಕಜ್ಜ ಸುರುಮಲ್ಪಿನ ಜಾಯಮಾನ. ಒಂಜಿಗೇನ ಬಂಜಿ ದಿಂಜಾವರೆ ಕಾಂಡಿರ್ದು ಬಯ್ಯ ಮುಟ್ಟದ ಕಜ್ಜ. ಇಜ್ಜಿದಾಂಡ ಇಲ್ಲಲು ತಿನೆರೆದಾಂತೆ ಉಪವಾಸ ಬೂರುನ ಭಾಗ್ಯ. ಇಜ್ಜಿದಾಂಡ ಇಲ್ಲಲು ತಿನೆರೆದಾಂತೆ ಉಪವಾಸ ಬೂರುನ ಭಾಗ್ಯ. ಇತ್ತಂಡು ಆಣಿ ಸ್ವಂತ ಬಿತ್ತಲ್ಡು ಕಂಡ ತೋಟ. ಇತ್ತಂಡು ಆಣಿ ಸ್ವಂತ ಬಿತ್ತಲ್ಡು ಕಂಡ ತೋಟ. ಅವೆಟು ಬೆಂದದು ಸೊಂದದು ಬಲಪುನ ತುಳುವೆರೆ ಕೂಟ. ಹಿರಿಯಾಯೆ ಪಿದಾಡಂಡ ಯಾವು ಒಟ್ಟುಗೆ ಕಂಜಿ ಕೈಕಂಜಿ. ಬೈಲಿಡು ಕಟ್ಟದು ಬುಡುಂಡ ದಿಂಜಾವು ಅವೇನನೇ ಬಂಜಿ. ಇತ್ತೆ ಬೆನ್ನಿಡು ಏರೆಗುಂಡು ಪಿರ್ತಿ. ಪೇಂಟೆದ ಬೆಚ್ಚ ಗಾಳಿಗೆ ಬದುಕುನವೇ ಒಂಜಿ ರೀತಿ. ಕಂಡದ ಬೆನ್ನಿಡಿಜ್ಜಿ ಇನಿ ಕೂಡು ಕುಟುಂಬ. ಬಂಗ ಬತ್ತದೆ ಬೆನ್ನೆರಗಾಪುಜಿ ಪನ್ಪಿ ಪಾತೆರೆದ ಮರ್ಮ. ಕಾಸು ಇತ್ತಂಡ ಪೇಂಟೆಡು ತಿಕ್ಕೊಂಡು ಮಾತ ಸೊತ್ತುಲು ತಿಂದ್ರೆ. ಅವೇನು ತಿಂದದ ಜನಕ್ಕಳು ಅರ್ಧ ಆಯುಷ್ಯನೇ ಕಲೆವೆರೆ. ಮುಗಿದಿಜಿ ಪೇಂಟೆದ ಬದುಕದ ಆಸೆ ಇನಿಕ್ಲ. ಉಲ್ಲೇರು ಹಳ್ಳಿಡು ನ ಆವಂದು ನನ ಮಾತ ನಮಕ್ ಪನ್ಪಿ ಜನಕುಲ್ಲ. ಹಲ್ಲಿದ ಬದುಕುಡುಂಡು ಸಾರ ಸೊತ್ತುಲ್ನ ಸಂಪತ್ತು. ಹಿರಿಯರು ಕಿರಿಯರು ಒಟ್ಟಾದ ಬದುಕುನ ಗಮ್ಮತ್ತು. ಹಿರಿಯರು ಕಿರಿಯರು ಒಟ್ಟಾದ ಬದುಕುನ ಗಮ್ಮತ್ತು. ಸಾರ ಮರ್ದಲು ತಿಕ್ಕುನ ಈ ಹಳ್ಳಿಡು ನನಾತ್ ನಮ್ಮ ಬಲೆಪಾಗ ಈ ಪೊರ್ಲ ತುಳುವೆರೆ ಸಂಸ್ಕೃತಿನಿ. ನನಾತ್ ನಮ್ಮ ಬಳೆಪಾಗ ಈ ಪೊರ್ಲ ತುಳುವೆರೆ ಸಂಸ್ಕೃತಿನಿ. ಅವಕಾಶಕ್ಕಾಗಿ ಸೊಲ್ಮೆಲು. ಸೊಲ್ಮೆಲು ನಾರಾಯಣ ಕುಮ್ರ ಮೇರೆಗೆ. ನನ್ನ ದುಂಬಗ್ ವಿವೇಕಾನಂದ ಕಾಲೇಜಿದ ಪತ್ರಿಕೋದ್ಯಮ ವಿದ್ಯಾರ್ಥಿನಿಯಾದ ಕವಿಗೋಷ್ಠಿ ಬೊಕ್ಕ ಪತ್ರಿಕೆಡ ಬೇತೆ ಬೇತೆ ಲೇಖನ ಬರೆಯಿನ ರಮ್ಯಾ ಎಂ ಶ್ರೀನಿವಾಸ್ ಮೇರೆ ಕವನ ವಾಚನ ಮಲ್ಪಡು ಪಂದ್ಕೇನಂದರು. ಎನ್ನ ಕವಿತೆದ ತರೆಬರವು ಬದುಕು. ಜೀವನ ಪನ್ಪಿನವು ನಮ್ಮ ಪನ್ನಕ ಇಜ್ಜಿ. ನಮ್ಮ ಜೀವನಡು ಏತ್ ಜನ ಬರ್ಪೇರು ಅಂಚೆನೆ ಏತ್ ಜನ ಪೋಪೇರು ಪಂದು ಲೆಕ್ಕ ಮಂತೊಂದು ಕುಲ್ಲೆರ್ಲ ಆಪುಜಿ. ಆಂಡ ಬರ್ಪುನಕಲ್ ಪೂರ ಎಂಚ ಇಪ್ಪೊಡು ಪಂದು ಕಲ್ಪೈರಿಂಡ ಪೋಪಿನಕಲ್ ಪೂರ ಸಾರ ವಿಚಾರರೆನು ಕಲ್ಪದೇ ಪೋಪೆರು. ಇತ್ತಿದ ಜನಕುಲು ಎಂಚ ಪಂಡ ಎದುರುಡು ಮೋಕೆ ಪಿರೌಡು ಮೋಸ. ನಂಬಿಕೆ ದೀಲಿ ತಪ್ಪಿಜ್ಜಿ ಆಂಡ ಆ ನಂಬಿಕೆನೆ ಕಡೆ ಮುಟ್ಟ ಇಪ್ಪುಡು ಪಂದು ಎನ್ನೊರ್ಚಿ. ಸೊಲ್ಮೆಲು ರಮ್ಯಾ ಮೇರೆ. ನನ್ನದು ಮಗ ನೆಟ್ಲಮುಡ್ಡೂರು ಪಂಚಾಯತ್ದ ನೌಕರರಾದ ಸೇವೆ ಸಲ್ಲಿಸುವಂದಿಪ್ಪನ ಸುಮಾರು ಕವಿಗೋಷ್ಠಿ ಕಥಾಗೋಷ್ಠಿ ನೆಟ್ಟ ಪಾಲ್ಪಡೆಯನ್ನು ಶಶಿಧರ್ ಎಮಾಜೆ ಕವನ ವಾಚನ ಮಲ್ಪಡು ಪಂದು ಕೇನಂಬರು. ಮಾತೆರೆಗಳ ಸೊಲ್ಮೆಲು. ಎನ್ನ ಕವಿತೆದ ತರೆಬರವು ಹೊಸ ವರ್ಷನು ಲೆಪ್ಪುಗ. ಕರಿನ ಕೈಪೆ ನೆಂಪು ಮಾಜಿದು ಕರಿನ ಕೈಪೆ ನೆಂಪು ಮಾಜಿದು ಬರ್ಪಿ ಪೊಸ ಚೀಪೆಗ್ ಕಾಪುಗ. ಬರ್ಪಿ ಪೊಸ ಚೀಪೆಗ್ ಕಾಪುಗ ನಮ್ಮ ಪೊಸ ವರ್ಷನು ಲೆಪ್ಪುಗ ಬೇನೆ ಬೇಜಾರ್ದ ಬೇಂಗ ಮರಪುಗ ನಮ್ಮ ಹೊಸ ವರ್ಷನು ಲೆಪ್ಪುಗ ದಿನ ದಿನದ ಉದಿಪುನ ಹೊಸ ತ್ರಾಣ ದಿನ ದಿನದ ಉದಿಪುನ ಹೊಸ ಬೊಲ್ಪು ದಿನ ದಿನದ ಬದುಕು ಹೊಸ ತ್ರಾಣ ಹೊಸ ವರ್ಷ ನಂಕಾವಡು ಹೊಸತು ಪಿರ ಪೋದು ಒರಿಯಡು ಕರಿನ ಬರತು ನಮ್ಮ ಹೊಸ ವರ್ಷನು ಲೆಪ್ಪುಗ ಒಂಜಿ ವರ್ಷದ ಕಜ್ಜ ಕಾರ್ಯಗೂ ನೆನಪುಗ ಎಲ್ಲೆ ದಾನಿ ಎಡ್ಡೆ ಕಾರ್ಯಗೂ ಜಪ್ಪುಗ ಎಡ್ಡೆ ಯೋಚನೆ ಕೈತ ಲೆಪ್ಪುಗ ನಮ್ಮ ಹೊಸ ವರ್ಷನು ಲೆಪ್ಪುಗ ಎನ್ನ ಪನ್ಪಿ ಅಹಂಕಾರ ದೂರ ಆವಡು ನಮ ಪನ್ಪಿ ಮಮಕಾರ ಕೈತಲಾವಡು ಏತ ಗತ್ತು ಏರ ನೇರ ದೂರ ದಕ್ಕುಗ ಒರ್ಮೈತದು ಬಾರುಣೆ ನಮ್ಮ ಕಲ್ಪುಗ ನಮ್ಮ ಹೊಸ ವರ್ಷನು ಲೆಪ್ಪುಗ ಎಲ್ಲೆ ಮೂಡುನ ಸೂರ್ಯೆ ಹೊಸ ಬೊಲ್ಪು ಕೊರಡು ಹೊಸ ವರ್ಷದ ಸೇಕ ಪಾಕ ಕಾಪು ಕೊರಡು ನಮ್ಮ ಹೊಸ ಕಮ್ಮಿಣದ ಪುರ್ಪ ಉಡರಿಡಿಕ ಅರ್ಲಡು ಹೊಸ ಬೊಲ್ಪುದ ತುಡರು ಉರಿಡಿಕ ಬೆಲಗಡು ನಮ್ಮ ಹೊಸ ವರ್ಷನು ಲೆಪ್ಪುಗ ನಮ್ಮ ಹೊಸ ವರ್ಷನು ಲೆಪ್ಪುಗ. ಧನ್ಯವಾದ. ಸೊಲ್ಮೆಲು ಶಶಿಧರ್ ಮಾಜ ಇಡೆಗ್ ಎರಡನೇ ಪಂತ್ಯದ ಕವಿಗೋಷ್ಠಿ ಮುಗಿಂಡು ನಮ್ಮ ಮೂರನೇ ಪಂತ್ಯದ ಕವಿಕುಲು ವೇದಿಕೆಗೆ ಬರಡು Sulochana Pachinadka, S K Kumpala, Geetha Lakshmish, Archana M Bangera, Dana Umanna ಮತ್ತು ಚಂದ್ರಿಕಾ ರೈ ಕರಿಮನ. ಮೂರನೇ ಪಂತ್ಯದ ಕವಿಗೋಷ್ಠಿಗೆ ಸುಲೋಚನಾ ಪಚ್ಚಿನಡ್ಕ, ಎಸ್ ಕೆ ಕುಂಪಲ, ಗೀತಾ ಲಕ್ಷ್ಮೀಶ್, ವೆಂಕಟೇಶ್ ಗಟ್ಟಿ, ಅರ್ಚನಾ ಎಂ ಬಂಗೇರ, ದಾನ ಉಮ್ಮಣ್ಣ ಮತ್ತು ಚಂದ್ರಿಕಾ ರೈ ಕೈರಂಗಡ. ಮಕ್ಕಳನ್ನ ರೇಮಂಡ್ ಡಿಕುನ ಮೇರೆ ಹೂ ಕೊರ್ದು ಸ್ವಾಗತ ಮಲ್ಪೊಡು ಬಂದ ಕೇನೊಂದಲ್ಲ ರೇಮಂಡ್ ಸರ್ ಮಾತ ಕವಿಕುಲೇನ ರೇಮಂಡ್ ಡಿಕುನ ಮೇರೆ ಹೂ ಕೊರ್ದು ಸ್ವಾಗತಿಸವಡು ಬಂದ ಕೇನೊಂದಲ್ಲ. ನಮ್ಮೊಟ್ಟಿಗೆ ನಳಿನಾಕ್ಷಿ ಉದಯರಾಜು ಉಲ್ಲೇರು ಆರ್ಲ ವೇದಿಕೆಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ. ಲಾಸ್ಟ್ ಕೊನೆಯ ಹಂತದ ಕವಿಗೋಷ್ಠಿ. ಮಾತಾ ಕವಿಗಳನ್ನ ಸ್ವಾಗತ ಮಾಡ್ತೀನಿ. ರೇಮಂಡ್ ಸರ್ ಮೇರೆಗ್ಲ ಸೋಲ್ಮೇಲು ನಮ್ಮೊಟ್ಟಿಗೆ ಈ ಕವಿಗೋಷ್ಠಿಯ ತುಳು ಲಿಪಿ ಶಿಕ್ಷಕಿಯಾದ, ಕನ್ನಡ ತುಳು ಕವಿಯತ್ರಿಯಾದ ಲೇಖಕಿ, ಬೊಕ್ಕ ಸನಾತನ ನಾಟ್ಯಾಲಯದ ಭರತನಾಟ್ಯ ವಿದ್ಯಾರ್ಥಿನಿಯಾದ ಬೆನೊಂದಿಪ್ಪುನ ಪೆರ್ಗದ ಸಿರಿ ಅನ್ಪಿನ ಕೃತಿನ ನಮಗ್ ಪ್ರಕಟ ಮಲ್ಪೆರೆ ಗೀತಾ ಲಕ್ಷ್ಮೀಶ್ ಮೇರೆ ಕವನ ವಾಚನ ಮಲ್ಪಡು ಪಂದ್ ಕೇನೊಂದು. ಮಾತೆರೆಗ್ಲ ಬೊಲ್ಪುದ ಎಡ್ಡೆಪುಲು ಎನ್ನ ಕವಿತೆದ ತರೆಬರವು ನರಮನಿ ಈ ಅಜದತ್ತ. ನರಮನಿ ಈ ಅಜದತ್ತ ಭೂಮಿ ಗರ್ಭಡು ಉಸುಲು ದಾಂತಿ ಬೀಜ ಆದಿತ್ತೆ ಕುಡಮಿ ಅಪ್ಪೆನ ಒಸರು ಸೊಂಬುದು ಜೀವ ಕಳಪಡೆಯೊಂದು ಬದುಕುನ ಬಯಕೆಡಿತ್ತೆ ಮಿತ್ತವರು ನನ್ನ ಬರ್ಸ ಪನಿಕ್ ಮೆಯ್ ಕುರ್ಕೊಂದು ಮೆಲ್ಲ ಬಾನ ಮೋನೆ ತೂವೊಂದು ನಿಲ್ಕೊಂದು ಪಿದೈ ಬತ್ತದಿತ್ತೆ ನೆಸರು ದೇವರ ಬೊಲ್ಲಿ ಬೊಲ್ಪುಡು ರಂಗು ಏರಾವೊಂದು ನಲಿತದಿತ್ತೆ ಸುತ್ತ ತೆಕ್ಕಿನ ಸಾರ ಸತ್ವದ ಹೊಲ್ಸು ದಿಂಜಾವೊಂದು ತಿಳಿತೊಂದು ಬತ್ತೆ ಅಪ್ಪೆ ತರ್ಕಿನ ಬಾಲೆಯಾನು ಅಜನದಾಂತೆ ಬುಲೆಯುತ್ತೆ ಕಷ್ಟ ಆಂಡಲ ನೆಗತ್ತು ಬತ್ತಿನ ಸಾದಿರಿ ಮರೆಪೆರೆ ಬಲ್ಲಿ ಪನ್ಪಿ ಗೇನುಡಿತ್ತೆ ಎನ್ನ ಬೇರೆದ ತಂಕುದ ಬಲುಟು ಮಣ್ಣನ್ನು ಜಾರ್ದು ಪೋವ ನೆಲಕ್ಕ ಅರ್ಕದ ಗಟ್ಟಿದ ಪತದಿತ್ತು ಈ ಕೊರ್ಪಿನ ಇಸತ ಗಾಲಿನೇ ಎನ್ನೋ ಸಾಸುವ ಮತ್ತೊಂದು ನಿಕ್ಕಾದ ಎಡ್ಡೆ ಗಾಲಿನ ಕೊರ್ಪಿನ ಕಜ್ಜನು ಬೆನೊಂದಿತ್ತೆ ಚಿಲಿಪಿಲಿ ಪನೊಂದು ಕುಸಿಟು ರಾಪಿನ ಪಕ್ಕಿಲನ ಸಂಸಾರವು ಯಾನು ಸೂರಾದಿತ್ತೆ ಒಂಜಾತ್ ಪ್ರಾಣಿ ಸಂಕುಲಗು ಬಡವು ಮಾಜಾವನ ನುಪ್ಪುದ ಕರ ಆದಿತ್ತೆ ಪೂ ಪರಂದು ದಿಂಜಾವೊಂದು ನಿನ್ನ ತನುಪು ಸಂಪು ಉಡಲಗ ಕಂಪು ಕೊರೊಂದಿತ್ತೆ ಜೋಕ್ಲೇನ ಗೊಬ್ಬಾಟಿಗೆಗು ಜೋಕ್ಲಾಟಿಗೆಗು ಗೆಲ್ಮೆನದ ಅಂಗನ ಆದಿತ್ತೆ. ಸಾರಕಾಲ ಮುಟ ಬದುಕುನ ಅಂಗಡು ಆನೆಗಾತ್ರೋಡು ಗುಲಿದಿತ್ತೆ. ಪತ್ತಿದೇಕಿಗೆ ಪಕ್ಕ ತೋಜುಲೆಕ ಬಾನಗೆತ್ತರ ಸುರ್ಪುದು ಉಂತುದಿತ್ತೆ. ಪೊರ್ಲ ಪಸಂದ್ರ ಕುಸಿಟು ತೆಲ್ತದು ನೆಲಿಪರೆ ಯಾನ್ಲ ಒಂಜಿ ಕಾರಣ ಆದಿತ್ತೆ. ದುಂಬು ಬರ್ಸ ಚಳಿಕಾಲ ವಿಭಜನದೊಲೈ ಭಾಗ ಅದು ಮೆರೆಯೊಂದಿತ್ತೆ. ಬುಲೆಯುಡು ಪನ್ಪಿ ಅರ್ಬುಗು ಎನನು ಕಿರಿಯ ದಾಯಿಗ ನರಮಾನಿ. ಬುಲೆಯುಡು ಪನ್ಪಿ ಅರ್ಬುಗು ಎನನು ಕಿರಿಯ ದಾಯಿಗ ನರಮಾನಿ. ಎನನ ನಂಬುದಿನ ಸಾರ ಸಂಸಾರನು ಸಾದಿಗ ಕನತು ದಾಯ ನರಮಾನಿ. ಎನನ ನಂಬುದಿನ ಸಾರ ಸಂಸಾರನು ಸಾದಿಗ ಕನತ ದಾಯ ನರಮಾನಿ. ಪಸಂದ್ರದ ಲೆಕ್ಕಾಚಾರನು ಅಡಿಮೇಲು ಮಲ್ತ ದಾಯಿಗ ನರಮಾನಿ. ಪಸಂದ್ರದ ಲೆಕ್ಕಾಚಾರನು ಅಡಿಮೇಲು ಮಲ್ತ ದಾಯಿಗ ನರಮಾನಿ. ಎನನು ಮಸನ ಸೇರಾದು ಈ ಕುಸಿಡು ಉಪ್ಪುಡು ಪಂದು ಬಯಕಿಯ ದಾಯಿಗ ನರಮಾನಿ. ಎನನು ಮಸನ ಸೇರಾದು ಈ ಕುಸಿಡು ಉಪ್ಪುಡು ಪಂದು ಬಯಕಿಯ ದಾಯಿಗ ನರಮಾನಿ. ಎನನು ಕಟ್ಟದು ದಕ್ಕಿಯ ದಾಯಿಗ ನರಮಾನಿ. ಎನನು ಕಟ್ಟದು ದಕ್ಕಿಯ ದಾಯಿಗ ನರಮಾನಿ. ಎನ್ನ ಕನನು ಕೊಂತ ದಾಯಿಗ ನರಮಾನಿ. ಎನ್ನ ಕನನು ಕೊಂತ ದಾಯಿಗ ನರಮಾನಿ. ಸೊನ್ನೆ ಸೋಲ್ಮೆಲ್ಲ ಮೇಡಮ್ ನನ್ನ ದುಂಬಾದ್ವಿ ಮುನಿತನಯ ಪಂಪಿನ ಕಾವ್ಯನಾಮಡೆ ಬೊಳಂತೂರು ಕೊಕ್ಕಪುನಿ ತುಳುಪದ ಜನಪದ ವೈದ್ಯರಾದ ತುಳು ಜನಪದ ಕನ್ನಡ ಸಾಹಿತ್ಯದ ಆಸಕ್ತರಾಯಿನಂಚಿನ ದಾನ ಉಮ್ಮಣ್ಣ ಮೇರೆ ಕವನ ವಾಚನ ಮಲ್ಪಡು ಪಂದೆ ಕೇರೊಂದು. ಚಾವಡಿಡೆ ಒತ್ತಟ್ಟ ಸೇರಿದನ ಮಾತಾ ಕವಿ ಬಂಧುಗಳ ಸೊಲ್ಲಿತದ ಸೊಲ್ಮೇಲು ರಘು ಇಡ್ಕಿದ್ದು ಎಂಕ್ ಎನ್ನ ಒಂಜಿ ಕವನ ಸಂಕಲನಗು ಬೆರಿ ಬರವು ಬರೆತ್ತೇರು ಅಂಚಾಯಿನ ಹಿಡ್ದಾದ ಆರ್ನ ಬೆರಿ ಬುಡಿಯರೆ ಯಾನಿಜ್ಜಿನ್ ಪನ್ಪುನ ಇದ್ದ ಒಂಜಿ ತೀರ್ಮಾನ ಬೊಕೊಂಜಿ ಆರು ಬೆರಿ ಮುಡಿಪುದಲೆ ಕಣ್ಣೇನು ಪನ್ಪುನ ರಡ್ನೆ ಪಾತೆರ ಎನ್ನ ಅಂಚಾಯಿನ ಹಿಡ್ದಾದ ಇನಿ ಪುರುಸೊತ್ತು ಆಯ್ಜಿನಲ್ಲ ಏನು ಪುರುಸೊತ್ತು ಮಲ್ತದ ಬರ್ಪೇನು ಪನ್ಪುನಕ್ಕೆ ನನಂಜಿ ಉತ್ತರಂದು ಎನ್ನ ಅಂಚ ಕಂಜಿ ಪಾಡ್ಂಡ್ ಪನ್ಪುನ ಪಾತೆರದ ಎನ್ನ ತರೆ ಬರವುದ ಕವನ. ಕಟ್ಟುಕತೆ ಅತ್ತಪ್ಪೆ ಪುಟ್ಟು ಪರ್ಬದ ದಿನೊಟ್ಟು ಅಜ್ಜಿ ಸಾಂಕಿನ ಪೆತ್ತ ಕಂಜಿ ಪಾಡ್ಂಡ್ ಅಜ್ಜಿರಿನ ಭೂಮಿಡ್ದು ಕರಿದಾತನು. ಕಟ್ಟುಕತೆ ಅತ್ತಪ್ಪೆ ಪುಟ್ಟು ಪರ್ಬದ ದಿನೊಟ್ಟು ಅಜ್ಜಿ ಸಾಂಕಿನ ಪೆತ್ತ ಕಂಜಿ ಪಾಡ್ಂಡ್ ಅಜ್ಜಿರಿನ ಭೂಮಿಡ್ದು ಕರಿದಾತನು. ತೆಲಿ ಇದ್ದಿ ನೀರಿದ್ದಿ ಬೈಕುಡುಪಿ ಗತಿ ಇದ್ದಿ ಪೇರು ತಿಂಪುನ ಬಾಲೆ ಹೊರಲಕ್ಕಂಡು ನಿದ್ರೆ ರಮಾಯಡು ಬಾಲೆ ಕೂಡ ಜಿತ್ತಂಡು. ತೆಲಿ ಇದ್ದಿ ನೀರಿದ್ದಿ ಬೈಕುಡುಪಿ ಗತಿ ಇದ್ದಿ ಪೇರು ತಿಂಪುನ ಬಾಲೆ ಹೊರಲಕ್ಕಂಡು ನಿದ್ರೆ ರಮಾಲ್ಡು ಬಾಲೆ ಕೂಡ ಜಿತ್ತಂಡು. ಅಟಿಲು ಅರಗಣ ದಾನೆ ಕಜ್ಪು ಕಮ್ಮೆನ ದಾನೆ ಪಂಪಿ ಪಟ್ ಪದ ಪಂಪಿ ಪೆಟ್ಟಿಗೆಲು ಬೊಬ್ಬೆ ಪಾಡ್ಂಡು ಪುಟ್ಟು ಪರ್ಬಣೆ ಮೂಲು ಗೌಜಾತಂಡು. ಅಟಿಲು ಅರಗಣ ದಾನೆ ಕಜ್ಪು ಕಮ್ಮೆನ ದಾನೆ ಪದ ಪಂಪಿ ಪೆಟ್ಟಿಗೆಲು ಬೊಬ್ಬೆ ಪಾಡ್ಂಡು ಪುಟ್ಟು ಪರ್ಬಣೆ ಮೂಲು ಗೌಜಾತಂಡು. ಓ ಬಾಲೆನಮ್ಮ ಪೆತ್ತ ಗಂಜಿ ಪಾಡ್ಂಡಿಗೆ ನಂಕು ನನ್ನ ಏಪಲ ಪೇರುಂಡಿಗೆ ಪಂಪಿ ಪಾತೆರ ಮಾತ ಪರಡುಂಡಿಗೆ. ಓ ಬಾಲೆನಮ್ಮ ಪೆತ್ತ ಗಂಜಿ ಪಾಡ್ಂಡಿಗೆ ನಂಕು ನನ್ನ ಏಪಲ ಪೇರುಂಡಿಗೆ ಪಂಪಿ ಪಾತೆರ ಮಾತ ಪರಡುಂಡಿಗೆ. ಗೀರು ಗಿರ್ಗಿಟಿ ತಿರುಗು ಜೋಕುಲ್ಲ ಪಂಡಗೆ ನಂಕು ನನ್ನ ಏಪಲ ಪೇರುಂಡಿಗೆ ದೂರ ಪೋಪುನ ಬೇಲೆ ತತ್ತುಂಡಿಗೆ. ಗೀರು ಗಿರ್ಗಿಟಿ ತಿರುಗು ಜೋಕುಲ್ಲ ಪಂಡಗೆ ನಂಕು ನನ್ನ ಏಪಲ ಪೇರುಂಡುಗೆ ದೂರ ಪೋಪಿನ ಬೇಲೆ ತತ್ತುಂಡಿಗೆ. ಸಗ್ಮೆ ಸಗ್ಮಳೆ ಕೂಟ ನೆರಪು ಬಾಕಿ ನೆರಪುದ ಬಾಕಿಲಿಡು ಪುಟ್ಟು ಪರ್ಬದ ಬಾಲೆ ಸಿಂಗಾರಿತು ಅಟ್ಟ ನೆಲಿಕೆಲ ಚೋರ್ನ ಕಬಿದಾತು. ಸಗ್ಮೆ ಸಗ್ಮಳೆ ಕೂಟ ನೆರಪುದ ಬಾಕಿಲಿಡು ಪುಟ್ಟು ಪರ್ಬದ ಬಾಲೆ ಸಿಂಗಾರಿತ್ತಂದು ಅಟ್ಟ ನೆಲಿಕೆಲ ಚೋರ್ನ ಕಬಿದಾತು. ಊರ ಉಡುಗಿರೆ ಬತ್ತು ನೇವಲೊಡು ಕೊಲ್ತುಂಡು ಇನಾಮು ಇರ್ಮೆನ ಪೋದು ಕೈಟುಂತು ಸಾಲ ಮಟ್ಟೆಳು ತೂದು ಹೊರ ತಿಳ್ತುಂಡು. ಊರ ಉಡುಗಿರೆ ಬತ್ತು ನೇವಲೊಡು ಕೊಲ್ತುಂಡು ಇನಾಮು ಇರ್ಮೆನ ತೋದು ಪೋದು ಕೈಟುಂತುಂಡು ಸಾಲ ಮಟ್ಟೆಳು ತೂದು ಹೊರ ತಿಳ್ತುಂಡು. ಸಮ್ಮನ ಸಾರಿಗೆ ಮಿತಿಮೀರಿ ಕಜ್ಪುಂಪು ಕೂಟ ನಾಟಕದೊಲಾಯಿ ರಂಗೇರುಂಡು ಆಸೆ ಅರಮನೆ ಡೊಂಜಿ ಕೆಣಿ ತೋಜುಂಡು. ಸಮ್ಮನ ಸಾರಿಗೆ ಮಿತಿಮೀರಿ ಕಜಿಪುಣ್ಪು ಕೂಟ ನಾಟಕದೊಲೈ ರಂಗೇರಿಂಡು ಆಸೆ ಅರಮೆನಡೊಂಜಿ ಕೆಬಿ ತೋಜಿಂಡು ಕೆಣಿ ತೋಜಿಂಡು ಸೂಕೈ ಮದೆಟಾಯಿ ಡೀಕಾಯನ ಪೊರ್ತು ಲೋಕಾಯನ ಕಿದೆಟೊಂಜಿ ತುಡರಾಂಡಿಗೆ ಕಂಜಿ ಕೋಡಿದು ಕುತ್ತ ತುಲ್ಲಾರಂಡಿಗೆ ಸೂಕೈ ಮದೆಟಾಯೆ ಡೀಕಾಯನ ಪೊರ್ತುಗು ಲೋಕಾಯನ ಕೆಬಿಟ್ಟು ಕಿದೆಟೊಂಜಿ ತುಡರಾಂಡಿಗೆ ಕಂಜಿ ಕೋಡಿದು ಕುತ್ತ ತುಲ್ಲಾರಂಡಿಗೆ ಪೆತ್ತ ಕಾರನು ನೀರ್ದು ಕೈಲಾಸ ಸೇರಿಂಡು ಬಂಜಿಗಿಜ್ಜಂದಿ ಸಾವು ಕಜ್ಜೆಲ್ನೆ ತಿಂದು ನಂಜಿ ಮೀರಿದು ಬಂಜಿ ಡೋಲಾತುಂಡು ಪೆತ್ತ ಕಾರನು ನೀರ್ದು ಕೈಲಾಸ ಸೇರಿಂಡು ಬಂಜಿಗಿಜ್ಜಂದಿ ಸಾವು ಕಜ್ಜೆಲ್ನೆ ತಿಂದುಂಡು ನಂಜಿ ಮೀರಿದು ಬಂಜಿ ಡೋಲಾತುಂಡು ಹೊರ ಒರಿಯಾಗತ್ತು ಹೊರ ಒರಿಯಾಗು ಪೇರತ್ತು ಒಂಜಿ ದಿನಕ್ಕುಲಾತ್ತು ಸಾರ ಮಣಿ ಉಡಲು ಸಂಪುಗಾದು ಮಾತೆರೆಗಳ ಇಂದು ಈ ಪಾತ್ರ ನೆನಪಿಪ್ಪಾಡು ಮಾತೆರೆಗಳ ಈ ಕತೆ ನೆಂಪುಪ್ಪಾಡು. ಸ್ವಲ್ಪ ಸೊಲ್ಮೇಲೆ ಸರ್ ನನ್ನ ದುಂಬಾಗೆ ಬೇತೆ ಬೇತೆ ಕವಿಗೋಷ್ಠಿಗಳು ಪಾಲು ಪಡೆದು ಕನ್ನಡ ಬೊಕ್ಕ ತುಳು ಸಾಹಿತ್ಯದ ಕೃತಿ ರಚನೆ ಮಲ್ತೊಂದಿಪ್ಪುನ ಸುಲೋಚನ ಪಚ್ಚನಡ್ಕ ಬೇರೆ ಕವನ ವಾಚನ ಮಲ್ಪೊಡು ಪಂದ್ ಕೇನೊಂದು. ಮಾತೆರೆಗ್ಲ ಸೊಲ್ಮೇಲು ಎನ್ನ ಕವಿತೆದ ತರೆಬರವು ಆಟಿದ ಬರ್ಸ ಸುರುಕು ಪನಿ ಪನಿದು ಬರ್ಪಿ ಹೊಸ ಬರ್ಸಗು ಮಣ್ಣದ ಕಮ್ಮೆನದ ಪರ್ಲು ಮನಸ್ಸಿಗೆ ಕುಸಿತ ವರ್ಲು ಬೊಕ್ಕ ಆಕಾಶ ದರಿಲೇಕ ಪುಡವುನ ತೆಡ್ಲಗ್ ಕಣ್ಣ ರಟ್ಟುನ ಮೆನ್ಕು ಮಿಂಚಿಗ್ ಪನಿಕಡಿಯಂದಿ ಬರ್ಸ ಬನ್ನಗ ಕಮ್ಮೆನ ದಾರಿ ನೀರಾಂಡು ತಮಿಳ್ ಪೋಪಿ ನೀರುಗ್ ಬೊಟ್ಟು ಕಂಡ ಮುರ್ಕುಂಡು ಬೈಲು ಕಂಡ ಸುದೆ ಆಂಡು ಸುಯಿತೊಂದು ಬರ್ಪಿ ಗಾಳಿಗ್ ಬೊಲ್ಲ ಪರತು ಪೋವೊಂದುಂಡು ಆಟಿ ದಿನೊಟ್ಟು ಅಂಬಿ ಅಡ್ತಿನ ಜಾಲು ಉಂತುಂಡ ಪಲ್ಲೆಗೆ ಅರ್ಲಂದುಪ್ಪುನ ತೂತ ಲೆಕ್ಕ ನಟ್ಟ ನಡಿರಾಂಡಲ ಬರ್ಸ ಉಂತಂದು ಮಬ್ಬು ಕತ್ತಲೆಡೆ ಪೋಡಿದು ಕುಲ್ಲುನ ಕಾಲದಂಚ ನಿದ್ರೆ ಅಡರಂದಿ ದಿನಕ್ಕುಲು ಕಂಗ್ ಬಾರೆ ತಾರೆಲು ಮಾತ ಗಾಲಿಗ್ ತೇಲು ಬಗ್ಗೊಂದುಂಡು ಇಲ್ಲ ಮಿತ್ತು ಬೂರುಣಾಂದು ಪೋಡಿದು ತಿಗಲೆ ಕೈಟು ಪತ್ತೊಂದು ಕುಲ್ದಿನ ಇಲ್ಲದ ಕುಲು ಮುಲಿತಿಲ್ಲದ ಮಾಡಿಡ್ದು ಜಪ್ಪುನ ದಾರೆ ನೀರುಗ್ ಚಲಿಪತ್ತದು ಕುಲ್ದಿನ ಕಿನ್ನಿ ಕಿರ್ತಲೆಲು ಗೆಂಡ ಗಮೆಲುನ ದಿಕ್ಕೆಲು ತೆಕ್ಕದು ಪೋತುಂಡು ಕರುಗತ್ತಲೆಗ್ ಒರಿಯನ ಮೋನೆ ಒರಿಯಗ್ ತೋಜಂತೆ ಕುರುಂಟು ಕಟ್ಟದು ಕುಲ್ದಿನ ಕುಲು ಕೋರಿ ಕುಚ್ಚೆಲ ಇಲ್ಲದ ಗೋಡೆಗ್ ಅರಂಟು ಪತ್ತದು ಕುಲ್ಲುದ ಎಂಗ್ಲೆ ಮಾತೆರೆಲ್ಲ ರಕ್ಷಣೆ ದೀದು ಕಾಪುಲೆ ಪನ್ಪಿ ಹಿರಿಯಾಕ್ಲು ಪುಲ್ಯ ಕೊಲ್ದ ಜಾಮುಡು ಪನಿ ಕಡಿನಾಗ ಪಕ್ಕಿಲೆ ಚಿಲಿ ಪಿಲುತ ಸಬದು ಕೆಬಿ ಕೆಪ್ಪಾಪುನ ಕಪ್ಪೆಲೆನ ಅರೆದಟ ಮುಲಿತಿಲ್ಲದ ಮಾಡಿಡು ಜಪ್ಪುನ ನೀರುದ ಶಬ್ದ ಒಂತೆ ಪೊರ್ತುಗೆ ಬಾನ ಸೂರ್ಯೆ ಮಿರಿಮಿತ್ತು ಬನ್ನಗ ಇಲ್ಲದುಲೈದು ಇತ್ತಿನಕ್ಲೆಗ್ ಬಂಜರ ನಿದ್ರೆ ಜಾಮ ಮುಟ್ಟ ಪೋಡಿದ್ದು ಕಣ್ಣು ಕೂರುದು ಆಟ ತೂಯಿ ಲೆಕ್ಕ ತುಂಕೊಂದಿತ್ತಿನಕ್ಲೆಗ್ ಕಣ್ಣು ಕಂತದು ಇತ್ತೆ ಲೋಕನೇ ಇಜ್ಜಿ. ನಮಸ್ಕಾರ. ಸೋಲ್ಮೇಲು ಮೇಡಮ್ ನನ್ನ ದುಂಬಾಗೆ ಕನ್ನಡ ಬೊಕ್ಕ ತುಳು ಬರವುಡು ಬೇತೆ ಬೇತೆ ಸಾಹಿತ್ಯ ಬರವೊಂದಿಪ್ಪನ ನಳಿನಾಕ್ಷಿ ರೈ ಉದರಾಜ್ ಮೇರೆ ಕವನ ವಾಚನ ಮಲ್ಪೊಡು ಪಂದ್ ಕೇನೊಂದು. ಮಾತೆರೆಗ್ಲ ನಮಸ್ಕಾರ. ಇನಿ ಈ ಪ್ರೋಗ್ರಾಮ್ ತೂವೆರೆ ಮಾತ್ರ ಯಾನು ಬೈದಿದ್ದೆ ಅತನಗ ಒಂಜಿ ವಾಚನ ಮಲ್ಪಿನ ಒಂಜಿ ಅವಕಾಶ ಕೊರಿಯರು ಎನ್ನಡ ವಾ ಕವಿತೆಲ ತುಳು ಭಾಷೆಡ್ ಇಜ್ಜಿ ಯಾನ್ ಬರೆತಿಜ್ಜಿಲ್ಲ ಇತ್ತೆ ಬಿಡುಗಡೆ ಆಯಿನ ಸರ್ನ ಬೂಕು ಎನ್ನ ಕೈಟುಂಡು ಐಟ್ ಒಂಜಿ ಕವನನು ಎನ್ನ ರೀತಿಡ್ ವಾಚನ ಮಲ್ಪುವೆ. ಇಂಕ್ ತುಳು ಭಾಷೆ ಒಂಚೂರು ಪಾತೆರೆರ ಕಷ್ಟ ಆಪುಂಡು ಯಾನಿತ್ತೆ ಉಪ್ಪುನಿ ಬ್ಯಾಂಗ್ಳೂರ್ಡು ಅವು ಒಂದು ಅತ್ತು ಎಂಕ್ ತುಳುತ ಕನೆಕ್ಷನ್ ಒಂತೆ ಕಮ್ಮಿ ಇತ್ತದು ಬರೆಪುನ ಆತ ಧೈರ್ಯಲ ಇಜ್ಜಿ ಇತ್ತೆ ಇಂದು ಎನ್ನ ಜೀವಮಾನದ ಫಸ್ಟ್ ವಾಚನ ತುಳು ಭಾಷೆಡ್ ದಾದಾಂಡ ವ್ಯತ್ಯಾಸ ಇತ್ತಂಡ ನಿಕ್ಲು ಕ್ಷಮೆ ಕೊರಡು ಪಂಡದು ಕೇನೊಂದು ನೇನು ವಾಚನ ಮಲ್ತೊಂದುಲ್ಲೆ ಅವಲ ರಘು ಸರ್ಡ ಇತ್ತೆ ಪರ್ಮಿಷನ್ ಗೆತೊಂದು ನೇನು ವಾಚನ ಮಲ್ಪೆ. ಇನಿತ ಬೂಕು ಮೋಕೆ ದಾಲೆಡ ಕೊಂಡಾಟದ ಪಾತೆರ. ಆ ಬೂಕುದ ಒಂಜಿ ಕವಿತೆ ಮೋಕೆ ದೊಣಸನು ಬಳಸಲ. ಎನ್ನ ಉಡಲಡ್ ಆಸೆ ಕೊಡಿ ಪೇರೆ ನಿನ್ನ ಪೊಲ್ಲೆ ಕಾರಣೋ, ಎನ್ನ ಉಡಲಡ್ ಆಸೆ ಕೊಡಿ ಪೇರೆ ನಿನ್ನ ಪೊಲ್ಲೆ ಕಾರಣೋ, ಎನ್ನ ಆಸೆದ ಮುಂಗೆ ಕೊಡಿ ಪುಗು ಪಸಿರು ಗೊಬ್ಬರ ನೀರುನು, ಪಸಿರು ಗೊಬ್ಬರ ನೀರುನು, ನಿನ್ನ ಕಣ್ಣದ ಪಗರಿ ಸೋಂಕುದು, ನಿನ್ನ ಕಣ್ಣದ ಪಗರಿ ಸೋಂಕುದು, ಎಂಕು ಇತ್ತೆ ಚಳಿ ಜ್ವರ, ಎಂಕು ಇತ್ತೆ ಚಳಿ ಜ್ವರ, ಬೇತೆ ಮರ್ದು ಬೊಡ್ಚಿ ಎಂಕು, ಬೇತೆ ಮರ್ದು ಬೊಡ್ಚಿ ಐಕ್, ಈ ಕೈ ತಲೆಯಿತ್ತಂಡ, ನಿನ್ನ ಕೈ ಕೂಲೆ ಗಿಲ್ಕ ಕಾಜಿಲೋ, ನಿನ್ನ ಕೈ ಕೂಲೆ ಗಿಲ್ಕ ಕಾಜಿಲೋ, ಮರ್ಲು ಮಲ್ತಂಡ ಮನಸ್ಸುನ, ನಿನ್ನ ಕಾರದ ಗೆಜ್ಜೆ ಸಬ್ದೋಲು, ನಿನ್ನ ಕಾರದ ಗೆಜ್ಜೆ ಸಬ್ದೋಲು, ಎನ್ನ ತಿಗಲೆಡ್ ತುನಿಪುಂಡು, ಪರಪುನೆತ್ತಿರು ನಡಪು ಉಸುಲು, ಪರಪುನೆತ್ತಿರು ನಡಪು ಉಸುಲು, ಈಯೆ ಆದ ಉಲ್ಲಯ, ಈಯೆ ಆದ ಉಲ್ಲಯ, ಈ ಚಂಡ ಉಸುಲೆ ಉಂತು, ಈ ಚಂಡ ಉಸುಲೆ ಉಂತು, ಬೇಗ ಕೈ ತಡೆ ಪಲ್ಲಯ, ಬೇಗ ಕೈ ತಡೆ ಪಲ್ಲಯ, ಈಯೆಯನ್ನ ಉಡಲಿ ರಾಣಿಯ, ಈಯೆಯನ್ನ ಉಡಲಿ ರಾಣಿಯ, ಜೀವ ಕೋರ್ಪುನ ದೇವಿಯ, ದೆಪ್ಪು ಬಾಕಿಲು ನಿನ್ನ ಗುಂಡದ, ದೆಪ್ಪು ಬಾಕಿಲು ನಿನ್ನ ಗುಂಡದ, ಅಭಯ ಕೊಲ್ಲಯ ಭಕ್ತಗ, ಅಭಯ ಕೊಲ್ಲಯ ಭಕ್ತಗ, ಅಪ್ಪೆ ಪೀರ್ತಿದ ಮೋಕೆ ದೊಣಸನು, ಅಪ್ಪೆ ಪೀರ್ತಿದ ಮೋಕೆ ದೊಣಸನು, ಈಯೆ ನಿಚ್ಚೊಲ ಬಳಸೊಡು, ಈಯೆ ನಿಚ್ಚೊಲ ಬಳಸೊಡು, ನಿನ್ನ ಮೋಕೆದ ಸೆರಂಗುಡೆ ಫಲ, ನಿನ್ನ ಮೋಕೆದ ಸೆರಂಗುಡೆ ಫಲ, ಯಾನು ನೇಲೊಂದೆ ಇಪ್ಪೊಡು, ಯಾನು ನೇಲೊಂದೆ ಇಪ್ಪೊಡು, ಕನಟು ತಿಂದಿನ ಚೀಪೆ ಪೂರ, ಕನಟು ತಿಂದಿನ ಚೀಪೆ ಪೂರ, ನಿಜೊಟ್ಟು ಈಯೆ ಪಟ್ಟೊಡು, ನಿಜೊಟ್ಟು ಈಯೆ ಪಟ್ಟೊಡು, ನಿನ್ನ ತಿಗಲೆದ ಬೆಪ್ಪುಗೆ ಫಲ, ನಿನ್ನ ತಿಗಲೆದ ಬೆಪ್ಪುಗೆ ಫಲ, ಕಲ್ಲು ಮನಸುಲು ಕರಗೊಡು, ಕಲ್ಲು ಮನಸುಲು ಕರಗೊಡು, ಎನ್ನ ಉಡಲುಡು ಆಸೆ ಕೊಡಿ ಪೇರೆ, ಎನ್ನ ಉಡಲುಡು ಆಸೆ ಕೊಡಿ ಪೇರೆ, ನಿನ್ನ ಪೊಲ್ಲೆ ಕಾರಣೋ, ನಿನ್ನ ಪೊಲ್ಲೆ ಕಾರಣೋ, ಎನ್ನ ಆಶೆದ ಮುಂಗೆ ಕೊಡಿ ಪುಗು, ಎನ್ನ ಆಶೆದ ಮುಂಗೆ ಕೊಡಿ ಪುಗು, ಹಸಿರು ಗೊಬ್ಬರ ನೀರುನು, ಹಸಿರು ಗೊಬ್ಬರ ನೀರುನು. Thank you sir, ಧನ್ಯವಾದ. ತುಳುತ ಪ್ರೀತಿಡ್ ರಘು ಇಡ್ಕುದು ಮೇರ್ನ ಕವಿತೆಗೆ ಸ್ವರ ಕೊರ್ನ ನಳಿನಾಕ್ಷಿರ ವಿದಯರಾಜ್ ಮೇರೆಗೆ ವಂದನೆಗಳು. ನನ್ನ ದುಂಬಗ್ ಚಂದ್ರಿಕಾ ಕೈರಂಗಳ ಮೇರೆ ಕವನ ವಾಚನ ಮಲ್ಪಡು ಪಂದ ಕೇಳೋದು. ಮಾತಿರಿಗಳ ಸೊಲ್ಮೇಲು ಇತನೇಟ ಪನೊಂದು ಪೋಯಿನ ಪೂರ ಒಂದು ಮಾಲೆ ಪಟಾಕಿ ಎನ್ನ ಒಂಜಿ ಕೊಡಿಗೆ ಒಂದು ಬೀಡಿ ಪಟಾಕಿ ಪುಟಾಂಡ ಜಾನ ಪಂಡ ಯಾನ್ ಪನ್ಪುನಿ ಇತ್ತೆ ಚುಟುಕು ನಿಗಲಿದ್ರು ತುಳುತ ಚುಟುಕುನು ಪನೊಂದುಲ್ಲೆ ಎನ್ನ ಈ ಚುಟುಕುದ ಒಂಜಿ ಎಂದು ಶೀರ್ಷಿಕೆದಾದ ಪಂಡ ಎಡ್ಡೆಪುಂಡು ಎಡ್ಡೆಪುಂಡು ಎಂಕಲ ಆಲೆಗ್ಲ ಎಡ್ಡೆಪುಂಡು ಎಂಕಲ ಎನ್ನ ಕೈತಲ್ದಿಲ್ಲದ ಅಲೆಗ್ಲ ಎಡ್ಡೆಪುಂಡು ದಾಯಪಂಡ ಆಲು ಮಲ್ತಿನ ಕೋರ್ದ ಗಜಿಪು ಎಡ್ಡೆಪುಂಡು ಆಲು ಮಲ್ತಿನ ಕೋರ್ದ ಗಜಿಪು ಎಡ್ಡೆಪುಂಡು. ಎನ್ನಾಲು ಎನ್ನಾಲು ಎನ್னால் ಪ್ರೀತಿಡು ಬರ್ಪಾಲು ಕೇನೇನು ಕೊರ್ಪಾಲು ಎನ್னால் ಪ್ರೀತಿಡು ಬರ್ಪಾಲು ಕೇನೇನು ಕೊರ್ಪಾಲು ಓರೋರ ಮಾತ್ರ ಓರೋರ ಮಾತ್ರ ನೆರಡೆಡು ಜೀವಪ್ಪ ಕೆರ್ಪಾಲು ಓರೋರ ಮಾತ್ರ ನೆರಡೆಡು ಜೀವಪ್ಪ ಕೆರ್ಪಾಲು. ಆಸೆ ಅಜ್ಜಿನಕ್ಲಿಗೆ ಆಸೆ ಜಾಸ್ತಿ ಇದೆ. ಆಸೆ ಕಾಸು ಪೂರ ಉಂಡೊಂದು ಪಂಡಿ ಪೆಟ್ಟಿಗೆ ಕಾಸು ಪೂರ ಓಡೆಲ ಪೋತು ಜಿಂದು ಉಂಡೊಂದು ಪಂಡಿ ಪೆಟ್ಟಿಗೆ ಉಸಿರು ದೆತ್ತೇರು ಅಜ್ಜಿ ಮೂಂಕುಡ್ಲ ಬಾಯಿಡ್ಲ ಒಟ್ಟಿಗೆ ಉಸಿರು ದೆತ್ತೇರು ಅಜ್ಜಿ ಮೂಂಕುದ ಮೂಂಕುಡ್ಲ ಬಾಯಿಡ್ಲ ಒಟ್ಟಿಗೆ. ಒಂಜಿ ಎಲ್ಲಿಯ ಬೇಜಾರನ್ಪಚ್ಚಿ ಕಾಟದ ಬಗ್ಗೆ ಬಂತು ಒಂಜಿ ಕನ್ನಡದ ಒಂಜಿ ರಡ್ಡು ಲೈನ್ ಪಂಡು ಝಣ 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 ಜೇಬು ತುಂಬ ಹಣ ಝಣ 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 ಜೇಬು ತುಂಬ ಹಣ ಅಂಚಂಡ ಕೊನ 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 ಒಂಜಿ ಕ್ವಾರ್ಟರ್ ಕೊನ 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 ಒಂಜಿ ಕ್ವಾರ್ಟರ್ ಕೊನ ಸೊಲ್ಮೆ. ಸೊ ಪಟಾಕಿ ಪುಡಾನಂದ ಅರೆಗೆ ಜೋರಾದ ತಾಟಿ ಪಟ್ಟದ ಪ್ರೋತ್ಸಾಹ ಬಂದೆ ದುಂಬುದ ಕವಿತೆನ ಎಸ್ ಕೆ ಕೊಂಪಲ ಮೇರೆ ವಾಚನ ಮಲ್ಪಡು ಬಂದ ಕೇರಳ. ಮಹಾತೇರಿಗಳ ನಮಸ್ಕಾರ. ಎನ್ನ ಕವಿತೆದ ತರೆಬರವು ನಾಲಾಯಿ ನಾಲಾಯಿ ಎಡ್ಡೆ ಇತ್ತಂದ ಓಲ ಬದುಕೊಲಿಗೆ ಇಂದು ಹಿರಿಯಕ್ಲೆನ ಮುತ್ತುದಂಚಿನ ಪಾತೆರ. ನಾಲಾಯಿ ಎಡ್ಡೆ ಇತ್ತಂದ ಓಲ ಬದುಕೊಲಿಗೆ ಇಂದು ಹಿರಿಯಕ್ಲೆನ ಮುತ್ತುದಂಚಿನ ಪಾತೆರ. ನಾಲಾಯಿಡ್ದ ಬೋರಿ ಪಾತೆರ ದೆಪ್ಪೆರೆ ಆವಂದ ಪಿರ ಎಡ್ಡೆ ನಾಲಾಯಿಡ್ದು ಬರ್ಪುಂಡು ಯಾಪಲ ಎಡ್ಡೆ ಪಾತೆರ. ನಾಲಾಯಿಡ್ದು ಬೋರಿ ಪಾತೆರ ದೆಪ್ಪೆರೆ ಆವಂದ ಪಿರ ಎಡ್ಡೆ ನಾಲಾಯಿಡ್ದು ಯಾಪಲ ಎಡ್ಡೆ ನಾಲಾಯಿಡ್ದು ಬರ್ಪುಂಡು ಯಾಪಲ ಎಡ್ಡೆ ಪಾತೆರ. ನಾಲಾಯಿಡು ಉಂಡು ಏತೇತೋ ತರ ಒಂಜೊಂಜಿ ನಾಲಾಯಿಲ ಒಂಜೊಂಜಿ ತರ. ನಾಲಾಯಿಡು ಉಂಡು ಏತೇತೋ ತರ ಒಂಜೊಂಜಿ ನಾಲಾಯಿಲ ಒಂಜೊಂಜಿ ತರ. ತರ ತರತ ನಾಲಾಯಿಡು ಬೇತೆ ಬೇತೆ ಪಾತೆರ ಈ ನಾಲಾಯಿಯೇ ನರಮಾನ್ಯನ ಬದುಕದ ಕರ. ತರ ತರತ ನಾಲಾಯಿಡು ಬೇತೆ ಬೇತೆ ಪಾತೆರ ಈ ನಾಲಾಯಿಯೇ ನರಮಾನ್ಯನ ಬದುಕದ ಕರ. ರಡ್ಡು ಬಗೆಪುನ ರಡ್ಡು ಇಳತ ನಾಲಾಯಿ ಉರುಂಟಿ ಪಾತೆರುನ ಮುರುಂಟು ನಾಲಾಯಿ. ರಡ್ಡು ಬಗೆಪುನ ರಡ್ಡು ಇಳತ ನಾಲಾಯಿ ಉರುಂಟಿ ಪಾತೆರುನ ಮುರುಂಟು ನಾಲಾಯಿ. ತರ್ಕತಿದ ಬಾಯ್ದಂಚಿನ ಪರ್ತದ ನಾಲಾಯಿ ಪಾತೆರಗು ಉಡ್ಕದಂಚಿನ ಪರಂಚೆರು ನಾಲಾಯಿ. ತರ್ಕತಿದಂಚಿನ ಪರ್ತದ ನಾಲಾಯಿ ಪಾತೆರಗು ಉಡ್ಕದಾಂತಿನ ಪರಂಚೆರು ನಾಲಾಯಿ. ದಗೆ ನಾಲಾಯಿ ಪಗೆ ನಾಲಾಯಿ ನೆರಡೆದ ನಾಲಾಯಿ ಪುಗರ್ತದ ನಾಲಾಯಿ. ದಗೆ ನಾಲಾಯಿ ಪಗೆ ನಾಲಾಯಿ ನೆರಡೆದ ನಾಲಾಯಿ ಪುಗರ್ತದ ನಾಲಾಯಿ. ಸಾಪಿಯುನ ನಾಲಾಯಿ ಸುಗಿಪುನ ನಾಲಾಯಿ ಸತ್ಯನೇ ನಲ್ತೊಂದುಪ್ಪುನ ಎಡ್ಡೆ ನಾಲಾಯಿ. ಸಾಪಿಯುನ ನಾಲಾಯಿ ಸುಗಿಪುನ ನಾಲಾಯಿ ಸತ್ಯನೇ ನಲ್ತೊಂದುಪ್ಪುನ ಎಡ್ಡೆ ನಾಲಾಯಿ. ಕಳು ಪಾತೆರುನ ಕಂಡು ನಾಲಾಯಿ ಉಗ್ರೊಡು ಉಗ್ರೊಡೆ ಉಪ್ಪುನ ಅಗ್ರ ಇತ್ತಿನ ನಾಲಾಯಿ. ಕಳು ಪಾತೆರುನ ಕಂಡು ನಾಲಾಯಿ ಉಗ್ರೊಡೆ ಇಪ್ಪುನ ಅಗ್ರ ಇತ್ತಿನ ನಾಲಾಯಿ. ಪತ್ತಾದು ಪಾಡುನ ಚಾಡಿ ಬನ್ಪಿ ನಾಲಾಯಿ పండినంచని ఆపును పంపి మజయితి నాలై. పత్తాదు పాడున చాడి పంపి నాలై పండినంచని ఆపును పంపి మజయితి నాలై. ఆడ ఉండు ಕೆಲವು ನಾಲಾಯಿ ಅವು ಈಡು ದೀಪಿನ ಬೆಡಿನಾಲೈ. ಆಂಡ ಉಂಡು ಕೆಲವು ನಾಲಾಯಿ ಅವು ಈಡು ದೀಪಿನ ಬೆಡಿನಾಲೈ. ಮನಿ ಮನಿ ಬಂದ ಜೆತ್ತಿನ ಮನಿ ಬಂದ ಜೆತ್ತಿ ಕಪ್ಪು ಬಾದೆಲ್ಲ ಪೊಡಿ ಪೊಡಿ ಮಲ್ತುಬುಡು ಆ ನಾಲಾಯಿ. ಮನಿ ಬಂದ ಜೆತ್ತಿ ಇತ್ತಿನ ಕಪ್ಪು ಬಾದೆಲ್ಲ ಪೊಡಿ ಪೊಡಿ ಮಲ್ತುಬುಡು ಆ ನಾಲಾಯಿ. ಸೊಲ್ಮೆ ಸೊಲ್ಮೆಲೆ ಸರ್. ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್ ಜೊತೆ ಕಾರ್ಯದರ್ಶಿಯಾದ ಸುಮಾರು 14 ವರ್ಷದ ಸಾಹಿತ್ಯ ಸೇವೆ ಮಲ್ಪುನ ವೆಂಕಟೇಶ್ ಗೆಟ್ಟಿ ಬೇರೆ ಕವನ ವಾಚನ ಮಲ್ಪಡು ಕೇನೊಂದು. ರಘುವೀರ್ ಸರ್ನ ಮೋಕೆದಾಲೆಡ ಕೊಂಡಾಟದ ಪಾತೆರ ಕಂದಿನ ಈ ಮೇರ್ನ 28ನೇ ಕೃತಿಗೆ ಶುಭ ಹಾರೈಸಿದ ಇನಿಯೊಂಜಿ ತೆರೆಬರವು ತುಳುನಾಡ್ದ ಮಹಿಮೆ ಪನ್ಪಿನ ಆಡ್ದನದ ದಾಟಿಡು ಪನಿಯ ನಾನು ಇಷ್ಟಪಡುತ್ತೆ. ನೆಕ್ ತೆಂಬರ ಬಟ್ಟೆರೆ ಏನಾರ್ದು ಆವಂದಿನೇರ್ದಾವೆರ ಖಾಲಿ ಬಾಯ್ದ ಉಚ್ಚಾರಣೆ ಈ ಪಾಡ್ದನನ್ನು ನಿಖಿಲ ಎದುರು ದಿಯರೆ ಇನ್ನೊಂದು ಪ್ರಯತ್ನ ತಪ್ಪಾದಿತ್ತಂದ ಕ್ಷಮಿಸಿ. ತುಳುನಾಡ್ದ ಮಹಿಮೆ ಪಾಡ್ದನದ. ಓ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಉಲಾಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಓ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಉಲಾಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ತುಳುವ ಅಪ್ಪನ ಪಾದವು ಬೂರೊಂಡೆ ಓ ಈ ತುಳುವ ನಾಡುದ ಸಿರಿನ ಎನ್ಯೊಂಡೆ ಓ ತುಳುವ ಅಪ್ಪನ ಪಾದವು ಬೂರೊಂಡೆ ಓ ತುಳುವ ನಾಡುದ ಸಿರಿನ ಎನ್ಯೊಂಡೆ ಓ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಉಲಾಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನನ ಚಂದ್ರಗಿರಿದು ಕೊಡಚಾದ್ರಿ ಮುಟ್ಟ ತುಳುವ ಮಣ್ಣೇನ ಈ ತುಳುವ ಮಣ್ಣಿಡ ಪಿನವೇ ಕೋಲನೇವಾನ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ಉಲಾಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ಓ ಕಾಂತ ಬಾರೆ ಬೂದ ಬಾರೆ ಸತ್ಯಮೆರೆಯಿನ ಕೋಟಿ ಚೆನ್ನೈರು ಕೊಡುಮಲೆಡ್ದು ನಡೆದು ಬತ್ತೀನ ಓ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ಓ ಲಾಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ಓ ತವಳವ ರಾಜರು ಮೆರೆದು ಇತ್ತೀನ ನಾಡು ಉಂದುವೇನ ಉಳ್ಳಾಳ್ದ ರಾಣಿ ಅಬ್ಬಕನ ಗೂಡು ಉಂದುವೇನ ಓ ತವಳವ ರಾಜರು ಮೆರೆದು ಇತ್ತಿನ ನಾಡು ಉಂದುವೇನ ಉಳ್ಳಾಳ್ದ ರಾಣಿ ಅಬ್ಬಕನ ಗೂಡು ಉಂದುವೇನ ಓ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ಓ ಲಾಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ತುಳುವ ನಾಡ ಮಿತ್ತುಡುಂಡು ಗಟ್ಟದ ಮಣ್ಣು ಆಯ್ ಮಣ್ಣಡ ಪಿನದೈಲೆಗುಂಡು ಮರ್ದದ ಕಣ್ಣು ಓ ತುಳುವ ನಾಡದ ಮಿತ್ತುಡುಂಡು ಗಟ್ಟದ ಮಣ್ಣು I Tuluva ಮಣ್ಣಡ ಪಿನದೈಲೆಗುಂಡು ಮರ್ದದ ಕಣ್ಣು ಓ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ಓ ಲಾಯ ಡೆನ್ನ ಡೆನ್ನನ ಡೆನ್ನ ಡೆನ್ನಾನ ಓ ಪಡ್ಡ ಈಡೆ ಕಡಲು ചെയ്തുണ്ട് ಓ ಪಡ್ಡ ಈಡೆ ಕಡಲು ചെയ്തുണ്ട് ಮೂಡಾಯಿ ಗಟ್ಟದ್ದು ಸುಡಲು ಬರತುಂಡು ಓ ಪಡ್ಡ ಈಡೆ ಕಡಲು ചെയ്തുണ്ട് ಮೂಡೈದ ಗಟ್ಟದ್ದು ಸುಡಲು ಬರತುಂಡು ಆಯಿ ಸುದತ ನೀರನ್ನು ಪರ್ಪು ನಂಚಿನ ಭಾಗ್ಯ ನಂಕೊಂಡು ಆಯಿ ಸುದತ ನೀರನ್ನು ಪರ್ಪು ನಂಚಿನ ಭಾಗ್ಯ ನಂಕೊಂಡು ಉದುವೆ ನಮ್ಮ ತುಳುವ ನಾಡುದ ಮಹಿಮೆ ಬಂದ್ಕೊಂಡು ಉದುವೆ ನಮ್ಮ ತುಳುವ ನಾಡುದ ಮಹಿಮೆ ಬಂದ್ಕೊಂಡು ಡೆನ್ನ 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 ಉಲಾಯ ಡೆನ್ನ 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 ಡೆನ್ನ. ವಂದನೆಗಳು ವಂದನೆಗಳು ಸರ್. ಇಡಗ ನಮ್ಮ ಮೂಜಿ ಪಂತೆಡ ನಡತಿನ ಕವಿಗೋಷ್ಠಿ ಸಮಾಪನ ಅಂಡು. ಸೊ ಇತ್ತೆ ಕಾಡ ಪುರ್ಪನ ಮಾತ ಪಾರಿಜಾತದ ದಂಡನ ನಾರಡು ಸುರಿದು ಮಾಲೆ ಮಲ್ತದ ತುಳುವಪ್ಪನ ಕಟ್ಟೆಲೆ ಸೇರ್ಸಾವ್ ಲೆಕ್ಕ ಇನ್ನಿತ ಕವಿಗೋಷ್ಠಿದ ಗುರಿಕಾರ ಮೇನ್ ವಯಸ್ಸಂದಿಪ್ಪುನಾರ ಸದಾನಂದ ನಾರವೆ ಮೇರೆ ಮೇರೆ ಗುರ್ಕಾರ್ಮೆದ ಪಾತೆರ ಪಾತೆರಡು ಪಂದ ನನಕ್ಕೇನಂದಲ್ಲ ಸರ್. ತೀರ್ಥಡಿಪುನ ಅಂಚನೆ ಮಿತ್ತಡಿಪುನ ಮಾತೆರೆಗ್ಲ ಸೊಲ್ಮೆಲು. ರಘು ಇಡ್ಕಿದೊಣ್ಣನ ಪುಸ್ತಕ ಮೋಕಿದಾಲಿನ ಕೊಂಡಾಟದ ಪಾತೆರ ಒಲಿನಿ ಬಿಡುಗಡೆ ಆಗ್ತದೆ. ಆ ನಿಲೆಟಿನಿ ಮೂಲ ಕವಿಕಲ್ನ ಒಂಜಿ ಸೇರಿಗೆ ಕವಿಕೂಟಂದಾರು ಪಂತಿಜೇರು ಕವಿಕಲ್ನ ಒಂಜಿ ಸೇರಿಗೆಯನ್ನು ಮುಲ್ಪ ಮಲ್ತದೇರು. I T ತೋರ್ತು ಪದ್ನೊಂಬ ಕವಿತೆಲು ಕವಿತೆಲು ಅಕ್ಕಾಕಲ್ನ ಕವಿತೆಲೆಯನ್ನು ಮೂಲ ದುಂಬುದೀತಾರೆ. ಅಂಚಾದ ಈ ಒಂಜಿ ಸೇರಿಗೆದ ಒಂಜಿ ಗುರ್ಕಾರ್ಮೆ ವಯಸ್ಸು ಏನಡ ಕೇಳುಂಡೆ ಪ್ರೀತಿಡು. ಅಂಚಾದ ಸುರುಕಾದ ಅರೆಗೆ ಈ ಒಂಜಿ ಮನಾದಿಗೆ ಕೊರ್ನೆ ಸಲಾದ ರಘು ಹಿಡಿಕುದು ದಂಪತಿಗೆಯನ್ನು ಸೊಲ್ಮೆ ತಂದಾಯ್ತು ಮಲ್ತಂದ್ರೆ. ಇನ್ನಿತ ಬಹುಶಃ ತುಳು ನಮ್ಮ ಕನ್ನಡ ಕವಿ ಕವಿಕೂಟ ಮಸ್ತ್ ನಮ್ಮ ಪೋತನುಂಡು. ಅಂಡ ತುಳುಟು ಈ ಕಡೆ ಪಣ್ಲೇಖನೆ ತುಳುಟು ಕವಿಕೂಟ ಒಂತೆ ಕಮ್ಮಿ ಆಯ್ತು ನಿಜವಾಗಿ. ತುಳುಟು ಬರೆಯಪ್ಪನಕ್ಲು ಮಸ್ತ್ ಜನ ಒಳ್ಳೆಯದು, ಎಡ್ಡೆ ಕವಿಕುಲಕ್ಲು ಒಳ್ಳೆಯದು. ಅಂಡ ಅಗ್ಲೆಗ್ ಒಂಜಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಒಂಜಿ ಕೆಲಸವನ್ನು ರಘು ಹಿಡಿಕುದು ಈ ಒಂಜಿ ಸುಸಂದರ್ಭಡು ದಿವಂದೇರು ಐಕಾದಲ್ಲಿ ಅರೆಗೆ ಒಂಜಿ ದುಮ್ಮತ್ತ ಸೊಲ್ಮೆ ಸಂದಾಯ್ತು ಮಲ್ತು. ಇನಿ ಆರ್ನೊಂದು ತುಳುಟು 14 ಪುಸ್ತಕ ಒಟ್ಟುಗಾರನ 28 ಪುಸ್ತಕ ಅಂಡ್ಲ ತುಳುತ್ತ 14 ಪುಸ್ತಕ ಅನ್ನ ಈ ಕವಿತೆ ಒಂದು. ಬಹುಶಃ ನಮ್ಮ ತುಳು ಬರಹದಲ್ಲೇ ಕೊನೆ ಸಾಹಿತ್ಯದ ಒಂಜಿ ತುಳು ಕವಿಲ ಕವಿತೆ ಎಲ್ಲ ಬಹುಶಃ ಆಯಿತು ಒಂಜಿ ಮುಖ್ಯ ಪಾತ್ರ ಉಂಡಾಯಿತು. ಅಂಚಾದ್ರೆ ಇನ್ನು ಮಸ್ತ್ ಜನ ಕವಿಕಲ್ನಕ್ಲು ಇತ್ತೆ ಹೊಸ ಒಂಜಿ ತಲೆಮಾರಡು ಬರೋದುಲ್ಲೇರು. ಆ ಒಂಜಿ ಭಾರಿ ಖುಷಿತ ಸಂಗತಿ ನಂಗೆ ದೇವಂಡ. ಆಯ್ತ ಒಟ್ಟಿಗೂ ಒಂತೆ ಗಟ್ಟಿ ಕವನವಲ್ಲ ನಮ್ಮ ಬರಡಾಪು. ಸಾಮಾನ್ಯವಾದ ಈ ಕವನ ಬರೆಪುನಕ್ಲ ಮಾಸ್ಟರ್ನಕ್ಲ ಲೆಕ್ಚರ್ನಕ್ಲ ಅಥವಾ ಕಾಲೇಜ್ ಒಂದೇ ತಕ್ಲ ಪೂರ ಆಯ್ನಕ್ಲ ಹೆಚ್ಚಾಗಿ ಅದು ಬರೆಪೆರನ ಒಂಜಿ ನಂಬಿಕೆ ಇತ್ತನೆ ಒಂಜಿ ಕಾಲೋಡು. ಅಂಡ ಇತ್ತೆ ಅಂಚೆ ಇಜ್ಜಿ. ಅಂಡ ಮಾಸ್ಟರ್ನಕ್ಲು ಮಸ್ತ್ ಜನ ಒಳ್ಳೆಯರು ಇತ್ತೆಲ್ಲ. ಅಟ್ಲೆ ಎಂಚ ಪಂಡ ಆ ಕಾವ್ಯದ ಒಂಜಿ ಅಟ್ಲೆ ಹಿಡಿತ ಇಪ್ಪುಂಡು, ಭಾಷೆ ಹಿಡಿತ ಇಪ್ಪುಂಡು, ಬೊಕ್ಕ ಅಟ್ಲೆ ಒಂಜಿ ವ್ಯಾಕರಣ ಆ ಮಾತ್ರೆ ಗಣ ಛಂದಸ್ಸು ಒಂದೇನು ಪೂರ ಅಕ್ಲು ತೆರೆದಿಪ್ಪೇರು. ಅಂಚೆದ ಅಕ್ಕಳ ಒಂಜಿ ಒಂಜಿ ಪೊರ್ಲುಡು ಅಕ್ಲು ಇನ್ನು ಮುಡಿಯವರ ಸಾಧ್ಯ ಆಪುಂಡು. ಆಂಡ ಇತ್ತಿದ ಕೆಲವು ಎಂಚಿನ ಉಂಡ ಅವು ಮಾತ ಈ ಒವ್ಲ ಅಗತ್ಯ ಇಜ್ಜಿ ಪನ್ಪುನ ಲೆಕ್ಕಡು ಕವನ ರಚನೆ ಮಲ್ತೊಂದು ಇಪ್ಪುವೆರು. ಆಂಡ ನಂಕ್ ಎಡ್ಡೆ ಕವನ ಬರೊಡುಂದಂಡ ಎಂಚಿನ ನಮಕ್ ಛಂದಸ್ಸು ಮಾತ್ರೆ ಗಣ ಒಂದೇ ಒಂಜಿ ಪ್ರಾಥಮಿಕ ಜ್ಞಾನ ಅಂಡ ನಂಕ್ ಬೋಡಾಪುಂಡು. ಅಂಚೆ ಇತ್ತಂಡ ಮಾತ್ರ ನಮನ ಒಂಜಿ ಕಾವ್ಯ ಅಲ್ಪ ಒಂಜಿ ಗಟ್ಟಿಯಾದ ಬರ್ರ ಸಾಧ್ಯ ಆಪುಂಡು. ಅಂಚೆ ಐಕ್ದಾಲ ನಮ್ಮ ಎಮ್ ಎ ಮಲ್ಪೊಡು ಡಾಕ್ಟ್ರೇಟ್ ಮಲ್ಪೊಡು ದಾಲ ಇಜ್ಜಿ. ಇನಿ ಎಡ್ಡೆಡ್ಡೆ ಕವಿಕಲ್ನಕ್ಲು ನಮ್ಮ ಒಂದೆಟ್ಟು ಉಳ್ಳೇರು, ರೂಪಕಲಾಳು ಮೂಲ ಉಳ್ಳೇರು, ಇನಿ ಅಥವಾ ಸುಲೋಚನಾ ಪತ್ತಿನಡ್ಕ ಉಳ್ಳೇರು, ಗೀತಾ ಲಕ್ಷ್ಮೀಶ್ ಉಳ್ಳೇರು, ಮಕ್ಕಳು ಮಾತ್ರ ಲೆಕ್ಚರರ್ಸ್ ನಕಲು ಹತ್ತು. ಅಂಡ ಎಡ್ಡೆಡ್ಡೆ ಒಂಜಿ ತುಳುತ್ತ ಒಂಜಿ ಒಂಜಿ ಶಬ್ದ ಭಂಡಾರ ಎಂಚಿನುಂಡು ಅದನ್ನೇ ತೆರಿಯೊಂದು ಆಯ್ತ ಒಂಜಿ ತುಳುತ್ತ ಪೆರ್ಮೆ ಆಡು ತುಳು ಸಂಸ್ಕೃತಿದ ಒಂಜಿ ಪೆರ್ಮೆನ್ ಪೂರ ತೆರಿಯೊಂದು ನಮ್ಮ ಇತ್ತಂದಂಡ ಎಡ್ಡೆ ರೀತಿದ ಕವನ ಮಾತೆರಿಗೆಲ್ಲ ರಚನೆ ಮಲ್ಪರ ಸಾಧ್ಯ ಇಪ್ಪುಂಡು. ಅಂಚಾದ ನಮ್ಮ ವಿಶ್ವನಾಥರು ಅಶೋಕ್ ಕಡೇಶ್ವಾಲ್ಯ ಅದು ಚೆನ್ನಪಾಳಿಕೆ ಮಕ್ಕಳು ಮಾತ್ರ ಎಡ್ಡೆಡ್ಡೆ ಕವನ ಸಂಕಲನ ಕೊಡ್ತಿನಾಗ್ತದೆ. ಜ್ಯೋತಿ ಚೇಳಿಯಾರ್ ಕೂಡ ಅಂಚೇನೆ ಆರಂಡ್ಲ ಒಂಜಿ ಪ್ರಿನ್ಸಿಪಾಲ್ ಆದುಲ್ಲೇರು ಒಂದು ಮಲ್ದೇರು. ಅಂಡ ಆ ಒಂಜಿ ವಿದ್ಯಾಕ್ಷೇತ್ರದ ಅತ್ತಂದೆಲ್ಲ ಪಿಜ ಇತ್ತಿನಕುಲ್ಲ ಎಡೆಡ್ಡೆ ರೀತಿದ ಕವನ ಸಂಕಲನ ಕೊಡ್ರ ಸಾಧ್ಯ ಉಂಡು ಪನ್ಪೆಣ್ಣ ಅಕಲ್ ಪೂರ ತೋಜ್ಪದೇರು. ಅಂಚೆ ಏನಿಲ್ಲ ಐತೆ ಮಸ್ತ್ ಜನ ಐತೆ ರಾಜೇಶ್ ಈ ತೋಟ ಆರಿಪು ಆರು ಮಾಧ್ಯಮ ಕ್ಷೇತ್ರದಲ್ಲಿರು ಅಂಚಿನಾಕ್ಲು ಬೊಕ್ಕ ವಿಜಯಲಕ್ಷ್ಮಿ ಕಟೀಲ್ ಅಂತ ಆರು ಶಿಕ್ಷಕಿ ಆದಿಪ್ಪುನ ಆರು ದುಂಬುಡ್ದೊಕ್ಕಲ ಒಂಜಿ ಎಡ್ಡೆ ರೀತಿದ ಕವನ ಕೊರೊಂದುಲ್ಲೇರು ತುಳು ಎಮ್ ಎಲ್ ಎ ಮಲ್ದೇರಾರು. ಇತ್ತೆ ಸುಲೋಚನ ಪತ್ತಿನಡಕ ಆರ್ಲ ಎಡ್ಡೆ ಕವಿ ಆದ್ ಇತ್ತೆ ಆರ್ಲ ತುಳು ಎಮ್ ಎ ಮಲ್ತೊಂದುಲ್ಲೇರು. ಒಂದು ಪೂರ ಎಂಚ ಪಂಡ ತುಳುಕು ಒಂಜಿ ಒಂಜಿ ನನಲಾತ್ ಬುಳೆಪುನ ಒಂಜಿ ಶಕ್ತಿ ಉಂಡು ಪನ್ಪುನ ನಮ್ಮ ಅವು ತೋಜ್ಪಾವೊಂದುಂಡು. ಅಂಚಾದ ಗೀತಾ ಲಕ್ಷ್ಮೀಶಲ ಆರು ತೊಳ್ಳುಟ್ಟು ಭಾರಿ ಕೆಲಸ ಮಲ್ತೊಂದಿಲ್ಲ ಅರನ ಮುಖತ ಭೇಟಿ ಆತಜಿಲ್ಲ ಆರ್ನ ಕೆಲಸ ಆರ್ನ ಸಾಧನೆ ಪೂರ ಏನು ತಿರಿಯೊಂದುಲ್ಲೆ ಅಂಚಾದ ಇನಿ ಬೊಕ್ಕ ಮಾತ ಕವಿಕಲ್ನಕಲ್ಲ ಒಂಜಿ ಅಕಾಕಲ್ನ ನೆಲೆಟ್ ಒಂಜಿ ಎಡ್ಡೆ ರೀತಿದ ಕವನಗಳೇನು ಮೂಲ ಕೊಡ್ತಾರೆ ನಿಕ್ಲ ಬದುಕದ ಬೇತೆ ಬೇತೆ ಮರ್ಗಿಲ್ಲೇನು ತೋಜ್ಪವನಂಚಿನ ತುಳು ಸಂಸ್ಕೃತಿ ಇಪ್ಪು ತುಳು ಬದುಕಿ ಇಪ್ಪು ಆಟಿದ ಅಥವಾ ತುಳು ಸಂಗತಿಲಿ ಇಪ್ಪು ಆಟಿ ಅಂಚಿನ ಬೇತೆ ಬೇತೆ ಸಂಕ್ರಾಂತಿ ಇಂಚಿನ ಬೇತೆ ಬೇತೆ ಸಂಗತಿಲಿ ಇಪ್ಪು ಅದೇನು ಪೂರ ಒಂಜಿ ಕವನದ ರೂಪೋಡು ನಿಕ್ಲು ಪೂರ ಕೊಡ್ತಾರೆ. ನನ್ನದಾತ್ ಎಡಿಟೆ ಕವನಲು ನಿಕ್ಲಿರ್ದು ಬರಡು ದೇವಂಡ ತುಳುತ್ತ ಒಂಜಿ ಶಬ್ದ ಭಂಡಾರ ಏತುಂಡು ಪಂಡ ಬಹುಶಃ ಬೇತೆ ಭಾಷೆಗೆ ಪರ್ಯಾಯ ಶಬ್ದಲೇ ಇಜ್ಜಂದಂಚಿನ ಶಬ್ದಲು ನಮ್ಮ ತುಳು ಭಾಷೆಡು ಉಂಟು. ಬೇತೆ ಭಾಷೆಗೆ ತರ್ಜುಮೆ ಮಲ್ಪರೆಲ್ಲ ಸಾಧ್ಯ ಇಜ್ಜಿ, ಐಕ್ ಬೇತೆ ಶಬ್ದ ಕೊರಲ್ಲ ಸಾಧ್ಯ ಇಜ್ಜಿ. ಅಂಚಿನ ಮಸ್ತ್ ಶಬ್ದಲು ನಮ್ಮ ತುಳು ಭಾಷೆಡ್ ಆ ಒಂಜಿ ಸಂಪತ್ತುಂದೇ ಪನೊಲಿ ನಮ್ಮ. ಬಹುಶಃ ಅವೇನು ನಮ್ಮ ಒಂಜಿ ತುಳು ಡಿಕ್ಷನರಿ ತೋಣುದಂಡ ಅವೇನು ಒಂದೊಂತೆ ಅಭ್ಯಾಸ ಮಲ್ತು ಬತ್ತುಂದಂಡ ನಮಕ್ ತುಳು ಭಾಷೆದ ಒಂಜಿ ಮಹತ್ವ ನಂಗೆ ಗೊತ್ತಾಪುಂಡು. ಬಹುಶಃ ಜಾನಕಿ ಬ್ರಹ್ಮಾವರ ಒಂಜಿ ಸರ್ತಿ ಪಣೊಂದಿತ್ತು ಆರು ಈ ತುಳು ನಿಘಂಟಿನ ಡೈಲಿ ಒಂದೊಂತೆ ಓದೋಣ ಒಂಜೊಂಜಿ ಪೇಜ 2 ಪೇಜದ ಅಂದ ಈ ಪುಸ್ತಕ ನಮ್ಮ ಪಾರಾಯಣ ಮಾಡ್ಕೋತೆ ಕೆಲವು ಅಂಚೆ ಅವೇನಾರು ಡೈಲಿ 1 2 ಪೇಜ್ ಓದೋಣ ಅಂಚೆ ತರಕ್ ಏತು ಶಬ್ದಲು ತುಳುಟು ಉಲ್ಲ ಪನ್ಪುನ ಅರೆ ಒಂಜಿ ಒಂದಾಪುಂಡು. ಅಂಚೆ ನಮ್ಮಲ ಒಂತೆ ಮಲ್ತಂದಂಡ ನಮಕಿತ್ತೆ ಪುರ್ಸೊತ್ತಿ ಪೂಜೆ ಅಂದ ನಿಜ ಮಾತ್ರೆಗಳ ಐಕ್ ಸಮಯ ಪೂಜೆ ಆಂಡಲ ದಿನಕ್ಕೆ ಒಂಜಿ ಪೇಜ್ ಆಂಡಲ ನಮ್ಮ ಏನು ಓದುಂದಂಡ ನಂಗೆ ತುಳುತ್ತ ಶಕ್ತಿ ಎಂಚಿನ ಗೊತ್ತಾಪುಂಡು. ಅಂಚೆನೆ ಇತ್ತೆ ಮಂದಾರ ರಾಮಾಯಣ ಮಂದಾರ ಕೇಶವ ಭಟ್ಟ ಮಂದಾರ ರಾಮಾಯಣ ಇಡೀ ಒಂಜಿ ಮಂದಾರ ರಾಮಾಯಣ ನಿಕ್ಲು ತುಳುತ್ತ ಮಂದಾರ ರಾಮಾಯಣ ಓದಿಯರಂದಂಡ ನಿಕ್ಲು ಬೊಕ್ಕ ಬೊಕ್ಕ ಏನು ಓದು ಲೆಕ್ಕ ನಂಗೆ ಕಾಪುಂಡು. ದೇವಂಡ ಆತು ಒಂಜಿ ಶಬ್ದ ಸಂಪತ್ತು ಆರು ಮರಾಠಿದಾರ ಅಂಡ್ಲ ತುಳುನು ಆತು ಪೊರ್ಲುಡು ಒಂಜಿ ಏತು ಪೊರ್ಲುಡು ಕಟ್ಟದು ಕೊಡ್ತೇನೆ ಪಂಡ ಅವೇನು ನಮ್ಮ ಓದುಂದಂಡ ನಮ್ಮ ಬೇತೆ ವಾ ಶಾಲೆ ಕಾಲೇಜಿಗೆ ಬೋರ್ಡ್ ತುಳು ಕಲ್ಕೊಂಡು ಬಹುಶಃ ತುಳು ಎಮ್ ಎ ಮಲ್ಪುನಕ್ಲೆಲ್ಲ ಅವು ಬೋಡವು ಬಹುಶಃ ಅಂಚಿನ ಒಂಜಿ ಶಬ್ದ ಸಂಪತ್ತು ಮಂದಾರ ರಾಮಾಯಣ ಉಂಡು. ಅಂಚೆನೆ ಬೇತೆ ಬೇತೆ ಕವಿಕಲ್ನಕಲ್ನ ಕವನಲೇನು ಪೂರ ಓದಿನ ಅಭ್ಯಾಸ ನಮ್ಮ ಮಲ್ಪೊಡು. ಕವಿಕುಲು ಏರು ನಮ್ಮ ಕವನ ಮೊಡೆಪನ ನಮ್ಮ ಮೊಡೆಪನ ಅಕ್ಲು ಬಾಕಿದಕ್ಲೆನ ಕವನನು ನಮ್ಮ ಓದೋಡು ಅಕ್ಲು ಎಂಚ ಮಲ್ದೆರು ನಮ್ಮ ನಮ್ಮನೇನು ಮಾತ್ರ ಬಾಕಿದಕ್ಲು ಓದೋಡು ಪನ್ನಿ ಎನ್ನುನತ್ ನಮ್ಮ ಅಂಚೆ ಆವೋಡುಂದಂಡ ನಮ್ಮ ಬಾಕಿದಕ್ಲೇನು ಸುರುಕು ಓದೋಡು ಎಂಚ ಅಕ್ಲು ಪಿರಾಡು ಅಕಲ್ನ ಕಾವ್ಯ ಎಂಚ ನಡ್ತಂದು ಬೈದ ನಮ್ಮ ಪಿರಾಕದಕ್ಲು ದುಂಬು ಎಂಚ ಐತೆ ದುಂಬುದಕ್ಲು ನಮ್ಮ ಐತೆ ಇತ್ತದ ಅತ್ತಂದೆ ನಮ್ಮ ಒಂದು 50 ವರ್ಷ ದುಂಬುದಕ್ಲು ಪೂರ ಎಂಚ ರಚನೆ ಮಲ್ದೇರು ಕಾವ್ಯ ಪರಂಪರೆ ತುಳು ಕಾವ್ಯ ಪರಂಪರೆ ಎಂಚ ಬರ್ತಂಡೆ ಅಂದ ನಮ್ಮ ಅಂತ ತೆರಿಯಂಡ ನಮ್ಮನ ಆ ದೃಷ್ಟಿ ನೀಲೆಟ್ಟು ಒಂದು ಎಡ್ಡೆ ರೀತಿದ ಕವನ ಕೊರ್ರ ಹಾಕೋಣ. ದೇವಂಡ ಇನಿ ತುಳು ಬಂಡ ತುಳುನಾಡು ಬಂಡ ಅವು ನೆಟ್ ಖಾಲಿ ಹಿಂದುಲು ಅಥವಾ ಗೊರ್ಬುನಾಕ್ಲೆ ಕ್ರಿಶ್ಚಿಯನ್ ಹಾಕ್ಲೆ ವ್ಯಾರ್ಲ ಪನ್ಪುನ ಬೇಜೆ ಇಜ್ಜಿ ಮಾತೆಲ್ಲ ನಮ್ಮ ಕೂಟೋಡು ಮಾತ ಪಂಗಡದಕ್ಕೆಲ್ಲ ಒಳ್ಳೆಯರು ಅವೊಂಜಿ ಬಾರಿ ಒಂಜಿ ಪೆರ್ಮೆದ ಸಂಗತಿನಾಗ ದಾವಂಡ ತುಳುನಾಡು ಬಂಡ ಮಾತೆಲ್ಲ ಬರ್ತೇನೆ ಐಟ್ ಐಟ್ ಬ್ಯಾರ್ಲ ಬರ್ತೀರಿ ಕ್ರಿಶ್ಚಿಯನ್ ದಾಕೆಲ್ಲ ಬರ್ತೀರಿ ಹಿಂದೂಲ್ಲ ಬರ್ತೀರಿ ಮಾತೆಲ್ಲ ಐಟ್ ಭೇದ ಭಾವ ಇಜ್ಜಿ. ಅಂಚೆ ತುಳು ಪನ್ಪುನ ಮಾತೆರಿಗಿಲ್ಲ ತುಳುನಾಡು ಇತ್ತನಕ್ಲಿಗೆ ಅವು ಮಾತೆರಿಗೆಲ್ಲ ಅವು ಸಂದ ಸಂದನವೇ ದಾಯಕೊಂಡು ಆಯ್ತು ಮಾತ್ರ ನಂಗೆ ಗೊತ್ತಾಗೋದಂಡ ಪಿದಾಯಿವರು ಪೂರ್ಣ ಮಾತ್ರ ನಂಗೆ ಗೊತ್ತಾಗ್ಬೋದು. ಪಿದಾಯಿವರು ಕನ್ನಡ ಇಜ್ಜಂದ್ರೆ ನಮ್ಮ ಬೇತೆ ರಾಜ್ಯಗಾಡು ಬೇತೆ ದೇಶಗಾದ ಪೋನಾಗ ಅಲ್ಪ ನಂಗೆ ಏರು ತುಳುವೇರು ತಿಕ್ಕುವೇರು ಅಪ್ಪಗ ನಂಗೆ ಆಪುನ ಒಂಜಿ ಖುಷಿ ಉಂಡತೆ ಐನ ನಂಗೆ ವರ್ಣನೆ ಮಲ್ಪರ ಆಪುಜಿ. ಅಪ್ಪಗ ನಂಗೆ ಗೊತ್ತಾಗ್ಬೋದು ಊರು ದಾಖಲು ಆ ಒವೇ ಜಾತಿ ಪಡು ಒವೇ ಪಂಗಡೆ ಪಡು ತುಳುತ್ತಾರಂದು ಪಂಡಿ ಕೂಡಲೇ ನಂಗೆ ಒಂಜಿ ಆ ಆಪನ ಖುಷಿಯೇ ಬೇತೆ ಅಲ್ಪ. ಅಂಚಾದ್ರೆ ಆ ರೀತಿಯ ಒಂಜಿ ತುಳು ಬುಳೆಚಿಲ್ ನನಾತ ನಮ್ಮ ಆವಡು ದಯವುಂಡ ತುಳುಕು ಹೆಣ್ಮನೆ ಪರಿಚಯದ ಸೇರ್ಸಾಡು ಬಂದು ಒಂಜಿ ಹೋರಾಟ ಇತ್ತು ಹೆಚ್ಚು ಸಮಯದ ಕಾವೊಂದುಂಡು ಅಕಾಡೆಮಿ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಕೊರ್ಮೊಂದುಲ್ಲ ಅಂಡ ರಾಜಕೀಯ ಇಚ್ಛಾಶಕ್ತಿ ಇಜ್ಜಂದೆ ಅವು ಅಂಚೆನೆ ನನ್ನೆಲ್ಲ ಪೊರ್ಬಾಟಡೆ ಉಂಡು. ಅಂಚಾದ್ರೆ ಅವು ಅಂಚೆನೆ ಇಪ್ಪಡು ಅವು ಕಾಲ ಬಂದಾಗ ಬಹುಶಃ ಆವು ಅಂಡ ಆಯ್ತು ಇಡೇಟು ನಮ್ಮ ತುಳುಕು ಬಡಿತನಾತ್ ಸಾಹಿತ್ಯನು ನಮ್ಮ ಕೊರಡು ನಮ್ಮ ಮಾತೆಲ್ಲ ಸಾಹಿತ್ಯ ಬರವಣಿಗೆ ಆವಡು ಕಾವ್ಯ ಆವಡು ಅಡ್ಡೆಲ್ಲ ನಮ್ಮ ಮಲ್ತೊಂದು ಪೋಡು ಆ ಒಂಜಿ ಆ ತುಳುತ್ತ ಪ್ರೀತಿ ನಮ್ಮ ಮಾತೆಲ್ಲ ಬುಳವಡಿ. ಇನಿ ನಳಿನಾಕ್ಷಿ ಮೇಡಮ್ ಆರು ಮಲಯಾಳ ಮಾತ್ರ ಭಾಷೆ ಆಂಡಲ ತುಳುಟು ಆರು ಸಾಹಿತ್ಯ ರಚನೆ ಕನ್ನಡಕ್ಕೆ ಸಾಹಿತ್ಯ ರಚನೆ ಮಲ್ತೊಂದುಲ್ಲೆರ್. ಆರ್ನ ಒಂಜಿ ತುಳುತ ಪ್ರೀತಿಡಾರಿನಿ ಬಹುಶಃ ರಘು ಇಡಿಕುದು ಸರ್ನ ಒಂಜಿ ಕವನವನ್ನು ಮೂಲು ಪಂಡೇರು. ಅಂಚೆ ನಂಗೆ ಮಾತಾಡಿಲ್ಲ ಬಾಕಿದಕ್ಲೆ ಏತು ತುಳು ಪ್ರೀತಿ ಉಂಟು ಬಹುಶಃ ತುಳುವರಾಗಿ ನಂಗೆ ಐದು ಹೆಚ್ಚಿಗೆ ಪ್ರೀತಿ ನಂಗೆ ಬೋಳು. ಅಂಚಾದ್ರೆ ನಮ್ಮ ಅದನ್ನು ಪೂರ ನಮ್ಮ ಒಂಜಿ ಗೇನೋಡು ದಿವೊಂದು ಇನಿಯೇನು ಮಾತಾ ಕವಿತೆಲೇನ ಒಟ್ಟು ಮಾಲ್ತದೆ ಐತ ವಿಮರ್ಶೆ ಮಲ್ಪುರ ಪೋಪುಜಿ ದೇವಂಡು ಇತ್ತ ಬಡವದ ಪೊರ್ತು ಪೊರ್ತುಲ ಅಂಡು. ಅಂಚಾದ್ರೆ ಮಾತೆರ್ಲ ಎಡ್ಡೆ ರೀತಿದ ಕವನಗಳನ್ನು ಕೊಡ್ತಾರೆ. ಅಂಚಾದ್ರೆ ನನಲಾತ್ ನಿಕ್ಲೇಡ್ದು ಎಡ್ಡೆ ಎಡ್ಡೆ ರೀತಿದ ಕವನಗಳು ಈ ತುಳುವಪ್ಪೆ ಮೊಟ್ಟೆಲಿಗೆ ಬರಡು ಬೊಕ್ಕ ನಿಕ್ಲು ಮಾತೆರ್ಲ ಇನ್ನು ಏರು ತುಳುಕು ಒಂಜಿ ಸೇರಿಗೇಡು ಸೇರಿದರ ಅಕಲ್ನ ಇಂಚೆನೆ ಬೂಕು ಆಯ್ನಾತು ಬೇಗ ಮಾತೆರ್ನದ ಐನಿ ಕವಿಗೋಷ್ಠಿ ಬರೇ ಏರು ಕವನ ವಾಚನ ಮಾಡ್ತಾರ ಅಕಲ್ನ ಪೂರ ಒಂಜಿ ನಿಕಲ್ನ ಪತ್ರಿಕೆ ಇಡೆ ಆಕಾಶವಾಣಿ ಇಡೆ ಪ್ರಸಾರ ಆವಡೆ ಅಂಚೆನೆ ಕಡೆಗೆ ಬೂಕುದಳು ಕೊಡ್ಲ ಅವು ಬರಡು ಆ ಒಂಜಿ ಸೌಭಾಗ್ಯ ಐಟು ಭಾಗವಹಿಸಿನ ಸೌಭಾಗ್ಯ ಎಂಕ್ಲೆಲ್ಲ ತಿಕ್ಕಡು ಪಣ್ಣದ ಮಾತೆರೆಗೆ ಎಡ್ಡೆಪ್ಪು ಬೈಕೊಂದು ಈ ಒಂಜಿ ಅವಕಾಶ ಕೊರ್ನ ರಘು ಇಡಿಕಿ ಸರ್ಗೆ ಕೊಡೋರ ಏನು ವಂದನೆ ಮಾಲ್ತೊಂದು ಎನ್ನ ರಡ್ಡು ಪಾತೆರ. ಮೋಕೆದಾಲೆಡ ಕೊಂಡಾಟದ ಪಾತೆರ ಕವಿ ಸೇರಿಗೆದ ಕುರ್ಕಾರ್ಮೆನ ವಯಸ್ಸೊಂದು ಬಾರಿ ಪೊರ್ಲುಡೆ ಕವಿತೆ ಪಂಡದಾನೆ ವಾ ರೀತಿಡ ಅವಿನ ಮುಡೆಯೋಡು ಅವು ಓದು ನಕ್ಲ ಬೊಕ್ಕ ಅಂಚೆನೆ ಕೇರ್ ನಕ್ಲ ಉಡಲ್ನ ಎಂಚ ಗೆಂದೊಡು ಬಂದು ಬಾರಿ ಪೊರ್ಲುಡೆ ನಮಕ ತೆರಿಪಾದ ಕೊರಿಯರು ಸದಾನಂದ ಶ್ರೀಯುತ ಸದಾನಂದ ನಾರಾವಿ ಮೇರು ಮಾತೆರ್ನ ಪರವಾದ ಅರೆಗ್ ದಿಂಜಿ ಉಡಲ್ದ ಸೊಲ್ಮೆಲು. ಇನಿತ ಇನಿತ ಈ ಒಂಜಿ ಕವಿ ಸೇರಿಗೆದ ಕವಿ ಶ್ರೀಯುತ ಹಿತೇಶ್ ಕುಮಾರ್ ಮೇರು ಇತ್ತೆ ಬೈದಿರ ಅರೆಗೊಂಜಿ ಅವಕಾಶನ ಈ ಮುಖಾಂತರ ಅರೆಗೊಂಜಿ ಕೊರೊಂದುಲ್ಲ. ಇತ್ತೆ ಶ್ರೀಯುತ ಹಿತೇಶ್ ಕುಮಾರ್ ಎ ಮೇರು ಕವಿತೆ ವಾಚನ ಮನ್ಪೊಡೊಂದು ಕೇನು. ಮಾತರಿಗಳ ನಮಸ್ಕಾರ. ಎನ್ನ ಒಂಜಿ ಪನಿ ಕವಿತೆ ಪನಿ ಕವಿತೆ ತರಬರವು ನಂಬಿಕೆದ ಬೊಲ್ಪು ಮನಸ್ಸದ ಬೇನಿದ ಪರಿಹಾರಗೂ ಬೋಡಾದು ದೈವ ದೇವರ ಅಭಯೋ ಮನಸ್ಸದ ನಿಂಪು ಮನಸ್ಸದ ಬೇನಿದ ಪರಿಹಾರಗೂ ಬೋಡಾದು ದೈವ ದೇವರ ಅಭಯೋ ಮನಸ್ಸದ ನಿಂಪು ಕೊಡಿ ನಾಲೈದು ಬೂರುನ ಭಕ್ತಿದ ಪಾತೆರೋ ಸಂಸ್ಕಾರದ ಶಕ್ತಿದ ನಂಬಿಕೆದ ಬೊಲ್ಪು ಕೊಡಿ ನಾಲೈದು ಬೂರುನ ಭಕ್ತಿದ ಪಾತೆರೋ ಸಂಸ್ಕಾರದ ಶಕ್ತಿದ ನಂಬಿಕೆದ ಬೊಲ್ಪು ಪತ್ತಪ್ಪೆ ಜೋಕುಲು ಒಂಜಿ ಕೊಡಿ ಅಡಿತು ತೊಂದು ಚಾಕಿರಿದ ಯೋಗವು ಸಂಸ್ಕೃತದ ಮಾನಾದಿಗೆ ಪತ್ತಪ್ಪೆ ಜೋಕುಲು ಒಂಜಿ ಕೊಡಿ ಅಡಿತು ತೊಂದು ಚಾಕಿರಿದ ಯೋಗವು ಸಂಸ್ಕೃತದ ಮಾನಾದಿಗೆ ಪಾಡಿ ಪಾಯದ ಅಡಿ ತತ್ತಂದೆ ದುಂಬು ನಡತುಂಡ ಗೇನದ ಸಾಕ್ಷಾತ್ಕಾರವು ಗೆಲ್ಮೆದ ಕೊಪ್ಪರಿಗೆ ಪಾಡಿ ಪಾಯದ ಅಡಿ ತತ್ತಂದೆ ದುಂಬು ನಡತುಂಡ ಗೇನದ ಸಾಕ್ಷಾತ್ಕಾರವು ಗೆಲ್ಮೆದ ಕೊಪ್ಪರಿಗೆ. ಸೊಲ್ಮೇಲು. ಕವಿತೆ ವಾಚನ ಮಂತಿನ ಹಿತೇಶ್ ಕುಮಾರ್ ಮೇರೆಗೆ ಸೊಲ್ಮೇಲು. ಮೋಕೆದಾರರ ಕೊಂಡಾಟದ ಪಾತ್ರ ಈ ಒಂಜಿ ಕವಿ ಸೇರಿಗೆದ ಗುರ್ಕಾರ್ಮೇನ ವಯಸ್ಸಿನ ಶ್ರೀಯುತ ಸದಾನಂದ ನಾರಾವಿ ಮೇರೆಗೆ ನೆಂಪುದ ಕಾಣಿಕೆಯನ್ನು ರಘು ಇಡಿಕಿದ ಮೇರೆ ಕೊರಡು ಬಂದು ಭಿನ್ನಾಯ ಮಂತಂದು. ವಿದ್ಯಾ ಪ್ರಕಾಶನ ಮಂಗಳೂರು ನೇತ ನೀರೆಲೆಡು ರಘು ಇಡಿಕಿದ ಮೇರೆನ 28ನೇ ಕೃತಿ ತುಳು ಕವನ ಸಂಕಲನ ಮೋಕೆದಾರರ ಕೊಂಡಾಟದ ಪಾತೆರ ನೆತ್ತ ಕವಿ ಸೇರಿಗೆದ ಗುರುಕಾರ್ಮೇನ ವಯಸ್ಸಿನ ಶ್ರೀಯುತ ಸದಾನಂದ ನಾರಾವಿ ಮೇರೆಗೆ ನೆಂಪುದ ಕಾಣಿಕೆ. ಅಂಚನೆ ಇನಿತ ಈ ಒಂಜಿ ಕವಿ ಸೇರಿಗೆಡು ಪಾಲ್ ಪಡೆಯಿನ ಮಾತಾ ಕವಿಕುಲ್ಲ ನೆಂಪುದ ಕಾಣಿಕೆ ಸ್ವೀಕಾರ ಮನ್ಪೊಡ್ಕೊಂಡು ಭಿನ್ನಯ ಮಂತೊಂದುಲ್ಲ. ಈ ಒಂಜಿ ನೆಂಪುದ ಕಾಣಿಕೆಯನ್ನು ರೂಪಕಲಾ ಆಳುವ ಮೇರೆ ಕೊರಡು ಬಂದು ಭಿನ್ನಯ ಮಂತೊಂದುಲ್ಲ. ಮೋಕೆದಾರರ ಕೊಂಡಾಟದ ಪಾತೆರ ಕವಿ ಸೇರಿಗೆದ ಕವಿಕುಲೆಗೆ ನೆಂಪುದ ಕಾಣಿಕೆ ಕೊರ್ಪುನ ಈ ಒಂಜಿ ಕಾರ್ಯಕ್ರಮ ಶ್ರೀ ವಿಜಯಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು, ಶ್ರೀ ಯಶವಂತ್ ಡಿ ಎಸ್, ಶ್ರೀಯುತ Yashwant D S, Shrimati Sudha Nagesh, Raymond D'Cunha Takode, Shrimati Vijayalakshmi Kateel, Shriyuta Narayana Kumbra, ನಾರಾಯಣ್ ಕುಮಾರ್, ಶ್ರೀಯುತ ಬದ್ರುದ್ದೀನ್ ಕೋಳೂರು, ದುಂಬದ ನೆಂಪುದ ಅಭಿನಂದನಾ ಪತ್ರನ ಕವಿಗೋಷ್ಠಿ ಕವಿ ಸೇರಿಗೆದ ಅಧ್ಯಕ್ಷರಾಯನ ಶ್ರೀಯುತ ಸದಾನಂದ ನಾರಾವಿ ಮೇಲೆ ಕೊರಡು ಬಂದು ಭಿನ್ನಾಯ ಮಂತಂದು ಸೊಲ್ಮೇಲು ರೂಪಕಲಾ ಮೇಲೆ Hitesh Kumar M, Shri Edward Lobo Thokkot, Dana Umanna, Kumari Ramya M Srinivas, Ramya M Srinivas, S K Kumpala, Shriyuta Venkatesh Gatti Madur, Shrimati Sulochana Pachinad, Shashidhar Emaje, Shrimati Geetha Lakshmi, Shrimati Nalinakshi Udayaraj, Shrimati Chandrika Rai Kairangada, Latish M Sankodige. ಇನ್ನಿತ ಈ ತುಳು ಕವಿಕುಲ್ನ ಸೇರಿಗೆದ ನಿರೂಪಣೆ ಮಂತಿನ ಶ್ರೀಯುತ ಡೊಂಬಯ್ಯ ಇಡಿಕಿದ ಮೇರೆಗೆ ನೆಂಪುದ ಕಾಣಿಕೆ ಕೊರಡು ಬಂದು ಶ್ರೀಯುತ ಸದಾನಂದ ನಾರಾವಿ ಮೇರಡ ಭಿನ್ನಾಯ ಮಂತಂದರು. ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಸುಗಿಪುನ ಮಂತಿನ ವಿನಮ್ರ ಇಡಿಕಿದು ಆತ್ಮೀ ಯುವಿ ಬೊಕ್ಕ ನಮೀಶ್ ಯುಜಿ ಮೆಕ್ಲ ನೆಂಪುದ ಕಾಣಿಕೆ ದೇತನೋಡು ಬಂದು ಕೇನೊಂದು. ವಿನಮ್ರ ಇಡಿಕಿದು ಆತ್ಮೀ ಯುವಿ ಬೊಕ್ಕ ನಮೀಶ್ ಯುಜಿ. ಸೊಲ್ಮೇಲು ಸರ್ ಇಡೀ ಮೋಕೆದಾಲದ ಕೊಂಡಾಟದ ಪಾತ್ರನೇತ ಕವಿ ಸೇರಿಗೆದ ಕಾರ್ಯಕ್ರಮ ಮುಗಿಂಡು. ಇತ್ತ ಕಾರ್ಯಕ್ರಮದ ಅಕೇರಿಗೆ ಸೊಲ್ಮೆ ಸಂದಾಯ ಶ್ರೀಯುತ ರಘು ಇಡಿಕಿಡು ಸರ್ ಮೇರೆ. ಬೂಕು ಬುಡುಗಡೆ ಬುಕ್ಕ ತುಳು ಕವಿಕ್ಲನ ಸೇರಿಗೆ ಕಾರ್ಯಕ್ರಮ ಆಯ್ತಾ ಅಕೇರಿದ ಭಾಗವು ಬರೋದಲ್ಲ. ಕವಿಕ್ಲನ ಸೇರಿಗೆ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ನಮ್ಮ ಹಿರಿಯರು ಶ್ರೀ ಸದಾನಂದ ನಾರವಿಯಾರು ವಯಸ್ಸದ ಬಾರಿ ಪೊರ್ಲುಡು ಪಾತಿರಿಯರು ಅವತ್ತಂದೆ ಒಂಜಿ ಎಡ್ಡೆ ಪಾತ್ರ ಪಡೆಯರು. ಕವಿತೆ ಓದನ ತುಳು ಕವಿಕ್ಲನ ಪುಸ್ತಕ ಬರಡು ಬಂದು ಬಹುಶಃ ತುಳುತ ದಿನ ಹೆಚ್ಚು ಆವಡಾಂಡ ಪುಸ್ತಕಗಳು ಪ್ರಕಟ ಆದ ತುಳು ಸಾಹಿತ್ಯದ ಆದ ಪಂದು ನಮ್ಮ ತುಜಿಪಾವನ ಅಗತ್ಯವು ಆ ನೆರೆಟ್ಟು ಆರ ಪಂಡಿನ ಪಾತ್ರದಂಚನೆ ನಮ್ಮ ಕವಿಗಳನ್ನ ಬೂಕುಲು ಪ್ರಕಟ ಆವಡಿ ಪಂದು ಹಾರೈಕೆ ಮತ್ತೊಂದು ಆರಿಗೆ ಮೋಕೆದ ಸೊಲ್ಬೆಲೆ ಸಂದರ್ಭ. ಅದೇ ರೀತಿ ಇನ್ನು ನಮ್ಮ ಜೊತೆ ಕವಿಗಳಾದ ಪಾಲ್ಪಡೆಯ ಶ್ರೀ ವಿಜಯಕುಮಾರ್ ಭಂಡಾರಿ ಹೆಬ್ಬಾರ್ ಬೈಲು ಆರಿಗೆ ಸೊಲ್ಮೇಲು, ಶ್ರೀ ಯಶವಂತ ಡಿ ಎಸ್ ಎನ್ನ ಪ್ರಾಕದ ದೋಸ್ತಿಯಾರು ಯಶವಂತ ಡಿ ಎಸ್ ಆರ್ ಕವನ ವಾಚ ಅಂತಾರೆ ಆರೇಗ್ಲ ಸೊಲ್ಮೇಲು, ಶ್ರೀಮತಿ ಸುಧಾ ನಾಗೇಶ್ ಅಂಚನೆ ಶ್ರೀ ರೇಮಂಡ್ ಡಿ ಕುನ್ನ ತಾಕೋಡೆ ಎಂಬೆರೆಗ್, ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು, ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ, ಶ್ರೀ ನಾರಾಯಣ್ ಕುಮ್ರಾ, ಶ್ರೀ ಬದ್ರುದ್ದೀನ್ ಕೂಳೂರಾರಿಗೆ, ಶ್ರೀ ಲತೀಶ್ ಎಂ ಸಂಕೊಳಿಗೆ, ಶ್ರೀ ಹಿತೇಶ್ ಕುಮಾರ್ ಎಂ, ಎಡ್ವರ್ಡ್ ಲೋಬೋ, ದಾನ Ummanna, Kumari Ramya M Srinath, Shri S K Kumpala, Venkatesh Gatti, ಅಂಚನೆ ಶ್ರೀಮತಿ ಸುಲೋಚನಾ ಪುಚ್ಚನಾಕ, ಶ್ರೀ ಶಶಿಧರ್ ಹೇಮಾಚ್ ಮುಕ್ಳು ಪೂರ, ಅಂಚನೆ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಮುಕ್ಳು ಪೂರ ಎಡೆಡೆ ಕವಿತೆಯನ್ನು ವಾಚನ ಮಾಡ್ತಾರೆ. ಇಂಥ ಕವಿತೆಲು ನಾನು ಮಾತ ಕವಿತೆಯನ್ನು ಕೇಂಡೆ ಎಡೆಡೆ ಕವಿತೆಲು ಇಂಥ ಕವಿಕಲು ಹಿಡಿದು ಮೂಡ್ದು ಬೈದ್ರಂಡ ಪಂಪನೋ ಇಂಕ ಬಾರಿ ಖುಷಿಯಾಗಿ ವಿಚಾರ ಮಾತರಿಗ್ಲ ಈ ಪೊರ್ತುಡು ಸೋಲ ಇತ್ತದು ಸ್ವಲ್ಪ ಸಂದಾಯ ಮಂತೊಂದು ಇಂಥ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತಂಡೆ. ಅಂಚನೆ ನಮ್ಮ ಜೊತೆ ಅಕಾಡೆಮಿದ ಮಾಜಿ ಸದಸ್ಯರು ರೂಪಕಲಾ ಆಳುವ ಕೂಡ ಇದು ಪೊರ್ತು ನಮ್ಮ ಜೊತೆ ಇತ್ತಾರೆ. ಆರೆಗ್ಲ ನಾನು ಸೊಲ್ಮೆರೆಯನ್ನು ಪಂಡೊನ್ವೆ ಅಂಚನೆ ಬರ್ತಿಂಚಿ ಮಾತ್ರ ಬಿನ್ನೆರಿಗೆ ಇಷ್ಟರಿಗೆ ಅದೇ ರೀತಿ ರಮೇಶ್ ಯಾರು ಕೂಡ ಈ ತೊರ್ತುಟ್ಟ ನಮ್ಮ ಒಟ್ಟಿಗೆ ಇತ್ತದು ಕವಿತೆಯನ್ನು ಪೂರ ಕೇಂಡರು ಅರೆಗ್ಲ ಸೊಲ್ಮೇಲು ಒಟ್ಟುಡು ಮಾತರಿಗ್ಲ ಈ ಕವಿಕಲ ಸೇರಿಗಿದ ಸಂದರ್ಭ ಸೋಲು ಇತ್ತು ಸೊಲ್ಮೆ ಸಂದ ಒಂದು ಪಾತ್ರನ ಉಂಟ ಒಂದಿಲ್ಲ ಮಾತರಿಗ್ಲ ಸೊಲ್ಮೇಲು.